ಮಾತೆರೆಗ್ಲ ಸೊಲ್ಮೆಲು. ಅಗರಿ ಪಟ್ಟಾಂಗದ ಕಟ್ಟೆಗೆ ನಿಕಲೆನ್ ಮಾತೆರನು ಮೋಕೆದ ಉಡಾಡ್ಯದು ಕೊರೊಂದಲೆ. ಅಗರಿದ ಕೂಟದಕುಲು ನಂಗೆ ಈ ಒಂಜಿ ಲೇಸುಗು ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದಲೆ. ವಿಶೇಷವಾದ ರಾಘವೇಂದ್ರ ಅಗರಿ ಮೇರ್ನ ಮುತಾಲಿಕೆದ ಅಗರಿ ಎಂಟರ್ಪ್ರೈಸಸ್ ಇಲ್ಲಿಗೆ ಬೋಡಪ್ನಂಚಿತ್ತಿನ ಹೆಚ್ಚಿನ ಮಾತ ಸೊತ್ತಲ ಎಡ್ಡೆ ಬಿಲೆಟ್ ತಿಕ್ಕೊಂಡು ನಂಚಿತ್ತಿನ ವಿಚಾರವನ್ನು ಪನೊಂದು ಅಕಲಿಗೆ ಸೊಲ್ಮೆನ್ ಪನೊಂದು ನಿತ್ತ ಪಟ್ಟಾಂಗದ ಕಟ್ಟೆನ್ ಸುರು ಮಲ್ಪಂಚಿತ್ತಿನ ಪೊರ್ತುಗಳಿಗೆ ಬಂದುಲೆ. ವಿಶೇಷವಾದ ಇನಿ ನಮ್ಮ ಕಾಲ ಒಡೆಮುಟ್ಟ ಬತ್ತಿಯತ್ತಂದನು ಮಂಡ ಡಿಸೆಂಬರ್ 31ನೇ ತಾರೀಕುದ ದಟ ನಡೀರ್ ಸರಿಟ್ 12 ಗಂಟೆ ಅನಗ ಮೂಕು ಮುಟ್ಟ ದಿಂಗೊಂದು ಗುದ್ದುನ ಸಂಗೀತಗೂ ನಮ್ಮ ಲೇಲೆ ಪಾಡೊಂದು ಅತ್ತಂದಣ್ಣ ಮಾರ್ಗಲತ್ತೊಂದು ಹೊಸ ವರ್ಷವನ್ನು ಆಚರಣೆ ಮಲ್ತುಪ. ಅಣ್ಣ ನಿಜವಾದ ನಮ್ಮ ತುಳುವೆರಿಗೆ ಹೊಸ ವರ್ಷ ಏಪ ಅಂದ ಪಂಡ ಬಿಸು ಪರ್ಬದಾನಿ ಐದು ಬಕ್ಕ ಪಗ್ಗು ಬೆಶ ಕಾರ್ತೆಲಾಟಿ ಇಂಚ ನಮ್ಮ ತುಳುವೆರ್ನ ತಿಂಗೊಲು ಶುರುವಾಪುಂಡು ಬಂದಲೆ. ಇನಿ ಪಗ್ಗು ಪಂಡ ದಾದಂದೆ ಗೊತ್ತುಜಿ, ಬಿಸು ಪಂಡ ದಾದಂದೆ ಗೊತ್ತುಜಿ ಪನ್ನಂಚಿತನ ಕಾಲೋಡ್ ನಮ್ಮಲ್ಲ. ಈ ಪೊರ್ತುಡು ನಮ್ಮ ಪಟ್ಟಾಂಗದ ಕಟ್ಟೆಡು ಒಂಜಾತ್ ನಮ್ಮ ಪಗ್ಗು ತಿಂಗೊಲ್ದ ಬಗ್ಗೆ ಆವಡ ತಂದಂಡ ಹೊಸ ವರ್ಷದ ಬಗ್ಗೆ ಮಾಹಿತಿ ಕೊರ್ಪಿನಂಚಿತ್ತಿನ ಬೇಲೆನ್ ಇನಿತ ಈ ಪಟ್ಟಾಂಗದ ಕಟ್ಟೆಡು ಮಲ್ಪರೆಲ್ಲ. ಏಪದ ಲೆಕ್ಕನೆ ನಿಕಲೆ ಬೋಡ್ತಿನಾಥ್ ಮಾಹಿತಿ ಕೊರ ಡಾಕ್ಟರ್ ವೈ ಎನ್ ಶೆಟ್ರುಲ್ಲೇರು. ಐತ ಒಟ್ಟುಗು ನಮ್ಮ ತುಳುನಾಡದ ಕೊಡಂಜಿ ಎಡಾನ ತೆರಿದಿನಾರು ಅಲ್ಬಗೊಪ್ಪುನಾರು ಪಿ ಕೆ ಸದಾನಂದೇರ್ ಅರಿಲ್ನ ನಿಕಲ್ನ ಮಾತೆರ ಪರವಾದ ಮೋಕೆದ ಉಡಾಳೆ ಎದುಕೊನೊಂದಲೆ. ತುಳುವೆರ್ನ ಪಗ್ಗು ನೆತ್ತ ಬಗೆಟ್ಟು ನೀ ಪಾತೆರ ಕತೆ ಮಲ್ಪರಲ್ಲ. ಪಟ್ಟಾಂಗ ನಿಕಲ್ನ ಕಟ್ಟೆ ನಿಕುಲು ಪಾತೆರ ಕತೆ ಮಲ್ಪುಡು. ಲೆಪ್ಪು ಕೊರ್ಲೆ 83 22 39 40 10 ನೆಪ್ ಲೆಪ್ಪು ಕೊರ್ದು ನಿಕಲ್ನ ವಿಚಾರವನ್ನು ಪಟ್ಟಣಲಿ ಪನ್ಪಿನ ಪಾತೆರನ್ನು ಪನೊಂದು ಸುರುಕಾದ ಎಲಂಜಿ ನನ್ನ ಬರ್ಪಿನ ಸೋಮವಾರ ನಂಗೆ ಹೊಸ ವರ್ಷ ತುಳುವೆರ್ನ ಅಂಚತ್ರ ತುಳುವೆರ್ನ ಹೊಸ ವರ್ಷಗೂ ಎಡ್ಡೆ ಪುಣ್ಣಿಕಲೆ ಮಾತ್ರೆಗ್ಲ ಬೈಕೊಂದು ಪಟ್ಟಾಂಗ ಒಂದು ಶುರು ಮಲ್ತಂದ್ರೆ ಡಾಕ್ಟ್ರೆ ಪಗ್ಗು ತಿಂಗಳು. ತುಳುವ ಮಣ್ಣು ಕೃಷಿ ಮೂಲದ ಬದುಕು. ನಮ್ಮ ಪ್ರತಿ ಒಂಜಿ ತಿಂಗಳ ಒಂಜೊಂಜಿ ರೀತಿಯ ಆಚರಣೆ ಉಂಟು. ಆ ಆಚರಣೆ ನೇರವಾದ ಮಾತ ನಮ್ಮ ಕೃಷಿ ಬದುಕಿಗೆ ಸಮರ್ಥನೆ ಮಲ್ಪುನಂಚಿನ ಆಚರಣೆ. ಈ 12 ತಿಂಗಳು ಹೆಚ್ಚಿನ ಜನವರಿ ಫೆಬ್ರವರಿ ಮಾತ ಮಾತೆರೆಗಳ ಗೊತ್ತುಂಟು. ಅಂಡ ಪಗ್ಗು ಬೇಷ ಕಾರ್ತೆಲಾಟಿ ಸೋಣ ಕನ್ಯೆ ಬಂತೆಲ್ ಜಾರ್ದ ಪೆರಾರ್ದ ಪುಯಿಂಚಲ್ ಮಾಯಿ ಸುಗ್ಗಿ. ಈ 12 ತಿಂಗಳು ಎಲ್ಲಂಜಿ ಸಂಕ್ರಾಂತಿಗೆ ಸುಗ್ಗಿ ಕರಿದು ಪಗ್ಗು ಬರ್ಪುನಂಚಿನ ಪೊರ್ತು. ಆದಿ ನಮ್ಮ ತುಳುತ ಬಿಸು ಪರ್ಬ ಇಜಿಂದ ಯುಗಾದಿ ಲೆಪ್ಪುವೆರ್. ಯುಗಾದಿ ಪನ್ಪುನ ಕನ್ನಡದ ಪದ ತುಳುಕು ಬತ್ತಿನ ಯುಗಾದಿ. ಯುಗಾದಿ ಪನ್ಪುನ ಈಗ ಯುಗತ ಆದಿ ಸುರುತ ದಿನ ಅಂದ್ ಪನ್ಪೆರ್. ಈ ಪಗ್ಗುದ ಈ ಸುರುತ ದಿನ ಈ ಪಗ್ಗುಡು 18 ಪೋಪಿನಿ ಅಂತ ಉಂಟು. ಸದಾನಂದರಿಗೆ ಗೊತ್ತುಂಡು, ಮಲ್ಲ ಕೃಷಿಕೆ. ಈ ಇತ್ತೆ ಪೊರ್ತುದು ಪ್ರಾಯಶಃ ಇನ್ನಿಲ್ಲ ತೂಂಟನ್ ಪಾಡ್ದ ರಜ್ಜೆ ಗೊತ್ತು. ತೂಂಟನ್ ಪಾಡ್ದು ಮಾತ ತಯಾರು ಮಲ್ಪುನಂಚಿನ ಪೊರ್ತು. ಎಲ್ಲಂಜಿ ಪಗ್ಗು 18 ಪೋಪುನಕ್ ಐದು ಬೊಕ್ಕ ಎಲ್ಲಂಜಿ ಬರ್ಪುನಂಚಿನ ಈ ಬಿಸು ಪರ್ಬ ಬರ್ಪಿನ ಐತಾರ ಒಂಚೂರು ಲೆಕ್ಕಾಚಾರ ದುಂಪಿರ ಉಂಟು. ಒಂಜಿ ಕಡೆ ಇಟ್ಟು 13 ಪನ್ಪೇರು, 20 ಆಜರಗಳಿಗೆ ಇತ್ತಿನ ಹಿಡಿದವರ ಅವೇನು 14 ತಾರೀಕು ಪನ್ಪೇರು. ಸಾಮಾನ್ಯವಾದ 14 ತಾರೀಕಿಗೆ ಬರ್ಪುನವು. ಅಂಚ ಈ ಬರ್ಪುನ ಬಿಸು ಈ ಪಗ್ಗುಡು 18 ಪೋಪುನ ಬಗ್ಗೆ ಹೆಚ್ಚಿನ ಮಾಹಿತಿನ ಸದಾನಂದರು ನಂಗೆ ಪಟ್ಟೊಂದು ಎನ್ನ ಖಂಡಿತ ಅಗ್ಗಾರ. ಸರ್ ಅಂದರೆ ಪಗ್ಗುಡು 17 ಬಾರಿ ವಿಶೇಷವಾಯಿನೊಂಜಿ ದಿನ ನಂಗೆ. ಅಂಚನೆ ಪತ್ತನಾಜಲ ನೆತ್ತ ಬಗ್ಗೆ ಬಂದೋಡು. ಪತ್ತನಾಜೆಗ್ ಆಟೋಲ್ ಪೂರ ಉಲೈ ಪೋಪಿನ ಒಂಜಿ ಸಂಪ್ರದಾಯ ದುಂಬುಡು. ಪಗ್ಗುಡು 18 ಪೋಪಿನಿ ಪಂಡ ಕೃಷಿ ಮೂಲ ಋಷಿ ಮೂಲರು ಅನಾದಿ ಕಾಲೋಡು ದುಂಚಿ ಆ ಬೇಷದ ಬೆನ್ನಿಗೆ ಬೋಡು ತೆಚ್ಚಿನ ಪ್ರತಿ ಒಂಜಿ ಗೊಬ್ಬರ ಅಂಚನೆ ತೂಟನ ಇತ್ಯಾದಿ ತಯಾರು ಮಲ್ತದೆ. ನೇಜಿ ಪಾಡ್ರೆಗೆ ಆ ಯುಗತ ಆದಿ ಪನ್ಪಿನ ಲೆಕ್ಕಡ ಯುಗಾದಿ ದಾನಿ ನಾಲೇರು ಮಾದಾವನು ನಾಲೇರು ಮಾದಾದು ನಮ್ಮ ಕೈ ಬಿತ್ತು ನಾಲೇರು ಮಾದಾದು ಐಕ್ ಗುಂಟಲ್ದ ತಪ್ಪುಲೆ ಮತ ನಾಲು ಮೂಲೆ ಇದು ಈ ಮಡಲ್ದ ತೊಟ್ಟೆಡನ್ಲ ಕಟ್ಟದು ಐಕೊಂಚ ಒಂಜಿ ಮಾತ್ರ ಶಾಸ್ತ್ರ ಪ್ರಕಾರ ಪನ್ಪಿನ ರೀತಿ ದುಂಬುದ ಒಂಜಿ ಸಂಪ್ರದಾಯ ಪ್ರಕಾರ ಮಾತೆಲ್ಲ ಕೂಡು ಕುಟುಂಬದ ಇಲ್ಲದಕಲು ಮಾತಾಯ್ತದ ಒಂಜೊಂಜಿ ಪುಂಡಿ ಕೈ ಬಿತ್ತನ್ನು ಪಾಡ್ದು ಅವೇನು ಮೋತುದು ಪೊಡಿ ಗೊಬ್ಬರಲ ತೂಟಂದ ಪೊಡಿಲ ಪಾಡ್ದು ಐಕೆ ನೀರು ಮೈತದು ಮುಹೂರ್ತ ಮಲ್ಪುಂಚಿ ಸಂಪ್ರದಾಯ. ವಾ ದಿಕ್ಕಿಗೆ ವಾ ಪೊರ್ತುಡ ಕೈ ಬಿತ್ತು ಅವು ಕೈ ಬಿತ್ತು ಪಾಡ್ನು ಪಗ್ಗುಡು 18 ಬಾ ಯುಗಾದಿ ದಾನಿ ಪಾಡುವ ಸುರು ಮಲ್ಪುವ ಬೊಕ್ಕ 18 ಪೋಪಿನಕ್ ಕೆಲವು ಬಿದ್ದೆತ್ತ ನೇಜಿ ಪಾಡುವ ನಮ್ಮ ಮೂಡಾಯಿ ಮೋನೆ ಪಾಡ್ದು ಮೂಡಾಯಿ ದಿಕ್ಕು ಅವು ನಾಲು ಮೂಲೆಗಳ ನಮ್ಮ ಎರು ಮಾಧವನ ಸಂಪ್ರದಾಯ ಉಂಟು. ಅಂದ್ ಹಾ. ಆ ನಾಲು ಮೂದೆಗಳ ಕುಂಟುಲೆಗಳ ಪೂರ ಕುಂಟಲ್ದ ತಪ್ಪುನೊಂಜಿ ಊರುವ ಆ ಒಂಜಿ ಮೂಲೆಡು ದೀದ್ ಐಕ್ ತೊಟ್ಟೆ ಕಟ್ಟದು ಐಕ್ ಮುಡಾಯಿ ಮೋನೆ ಮಲ್ತದು ನಮ್ಮ ದೇವೆರೇನು ಮತ ಕುಲದೇವರೇನು ಸುಗಿತ್ತೊಂದು ಕೈಪಿತ್ತು ಪಾಡಿನ ಸಂಪ್ರದಾಯ ಉಂಟು. ಉಂದು ಇತ್ತೆ ಯುಗತ ಆದಿ ಪನ್ನಾಗ ಹೊಸ ವರ್ಷ. ಹೊಸ ವರ್ಷಡು ಇತ್ತೆ ಇತ್ತೆ ದೈವ ನಮ್ಮನಿ ಸುರು ಮಲ್ಪೇರು ಪನ್ನಾಗ ದುಂಬುದೇನು ಪೂರ ಮದತ್ತದು ಹೊಸ ವರ್ಷಗು ಕಾರ್ದೀಪಿನ ಪನ್ನಾಗ ಕೆಲವೇರು ಪರಬನ ಪೊತ್ತವನು ಬೈತೂಟನು ಪಾಡ್ನು ಬೊಕ್ಕ ಮತ ಮಲ್ತದ ಐಟ್ ಮತ ಪರ ತಿಂದದ ಲಾಗಿದ್ದು ಮತ ಅವಾಂತರೋಗು ಆಹ್ವಾನವನ್ನು ಕೊರ್ಪಿಚ್ಚಿತನ ರೀತಿಲಿ ನಮ್ಮ ತೋಂದುಲ್ಲ. ಅವು ಬುಡ್ದು ಆ ಯುಗಾದಿ ಪನ್ನಾಗ ಯುಗಾದಿದ ಕ್ರಮ ಹೊಸ ಕೈಪುಲೇನು ತೌತೆ ಪದೆಂಗಿ ಆವಡೆ ಮಲ್ತಿನೇನು ಮಾತ ಇಲ್ಲಡ ಆಯ್ನೇನೆ. ಇಲ್ಲಡ ಆಯ್ನೆ. ಕನ್ಪುಂಡಲ ಅವೇನು ನೆರೆ ಕರೆತೆಗಲಿಗೆ ಮಾತ ಪಟ್ರು ಪಸೇರ್ದು ಲತ್ತು ತೌತದ ಕೈಪುಲ ಪದೆಂಗಿಲ ಮಾತ ಕಜಿಪ್ ಮಲ್ತದು ಆ ರಾಗಿದ ಗಂಜಿಲೆ ಮತ್ತು ತಯಾರು ಮಲ್ತ ಉಂಡು ತಿಂದಿರ್ದು ಆ ಉರಿ ಉಷ್ಣದ ಕಾಲುಡು ತನ್ನ ಆರೋಗ್ಯನು ಎಡ್ಡೆ ರೀತಿದ ಒಂಜಿ ಮುಂದೆರ್ತೊಂದು ಪೋದು ಕೃಷಿತ ಕೆಲಸವನ್ನು ಮಲ್ಪ ಉಂಚಿತನ ಕುಸಿತ ಕೆಲಸವು ಆರಂಭದ ಯುಗತ ಆದಿ. ಒಂದು ದಾನಿ ಪನ್ಪಿನ ಪನ್ನಾಗ ಯುಗಾದಿ ಪನ್ನಾಗ ಹೊಸ ವರ್ಷ ನಮ್ಮ ತುಳು ಸಂಪ್ರದಾಯಡು. ಇತ್ತೆ ದಾನಿ ಮಲ್ಪ ನ್ಯೂ ಇಯರ್ ಪಂಡದು ಅವೇನು ಆಚರಣೆ ಡಿಸೆಂಬರ್ ಮಲ್ಪುನು. 35 ರಾತ್ರಿ ಅವಲ. ಅಂದ್ ಆ ರಾತ್ರಿಗೆ ತುಳುವೆರೆಗ್ ಸೂರ್ಯದೇವರು ಉದಿಪು ಬತ್ತಿನೆರ್ದು ಬೊಕ್ಕ ಲೆಕ್ಕ. ಉದಯಡು ಮಲ್ತಂಡ ಮಗುಲು ನಡೀರ್ ಮುಟ್ಟ ಪಾರ್ ತಿಂದಿರ್ದು ಕಡಲ ಬರಿಟ್ ತೋಪುಡು ಐಟೆ ನೆಟೆ ಮತ ಪಬ್ಬುಡು ಮತ ಒಟ್ಟುಗು ಪರ್ತಿಂದದ್ದು ನಲ್ಪುನ ಒಂಜಿ ಸಂಪ್ರದಾಯ ಮಲ್ತದು ದುಂಬು ದುರಾಭ್ಯಾಸನು ಕೈದು ಮಲ್ತದು ಹೊಸ ವರ್ಷಗು ಎಡ್ಡೆ ರೀತಿದ ಬುದ್ಧಿಗಜ್ಜಿ ನಡಪುನ ಬುಡ್ದು ಕುಡಾತ ಹೆಚ್ಚ ದುರಾಭ್ಯಾಸಗು ತನ್ಕಲ್ನ ಜೀವನನು ಐಕ್ ಬಲಿ ಪಶು ಮಲ್ಪುತ್ತದು ಇಲ್ಲದ ಕಲೆಗೆ ಎದಪ್ಪ ಬರ್ಪೇರು ಜೋಕುಲು ಪಂಡದು ಕಾಪುದ. ಎತ್ತೆ ಕಲ್ತದು ಆ ಕಾಪುನ ಪರಿಸ್ಥಿತಿ ಬತ್ತದು ಕುಡಾತ ದುರಾಭ್ಯಾಸಗು ಕೂಡ ಎಲ್ಲೆ ಜೋಕುಲೆನ್ನ ಐಕ್ ತಯಾರು ಮಲ್ತು ಕೊರ್ಪಿ ಚಿತ್ತಿನ ಸಂಪ್ರದಾಯಲು ಆ ಒಂದು ಉಂಟು. ಡಾಕ್ಟ್ರೆ. ಧನಜ್ಜಿ ಎದಗ ಬರ್ಪೇರಿಂದ ಕಾಪುನಂತ ಎದಗ ಕನಪೇರಿಂದ ಕಾಪುನ ಕತೆ ಬದಲಾತಂಡು. ಇತ್ತೆ ನಮ್ಮ ಒಂದು ಏಪ್ರಿಲ್ ತಿಂಗಳುಲ್ಲ 4ನೇ ತಿಂಗಳು ನಮ್ಮ ಆಡಳಿತಾತ್ಮಕವಾದ ಇತ್ತಿನ ತಿಂಗಳು. ಇತ್ತೆ ನಮ್ಮ ಪಗ್ಗು ಮಾತ್ರ ದಾಲ ಪ್ರಾತಿನಿಧ್ಯ ಇಜ್ಜಿ ಬಂದಾಗ ತುಳು ಭಾಷೆ ತುಳು ಸಂಸ್ಕೃತಿ ಕರಿಯೊಂದಿಪ್ಪುನ ಹೊರ್ತು ಆಡಳಿತ ಬೇತೆ ಬ್ರಿಟಿಷರ್ನ ಆಡಳಿತ ಬಂದಾಗ ಒಂದು ಶುರುವಾಂಡ್ ಜನವರಿ ಫೆಬ್ರವರಿ ಅಂಚ ರಡ್ಡು ರೀತಿದ ನಮ್ಮ ಇಟ್ಟು ಲೆಕ್ಕಾಚಾರ ಉಂಟು. ಒಂಜಿ ಚಂದ್ರನ ದುಂಬುದು ಈ ಒಂದು ಬರ್ಪುನಂಚಿನ ತಿಂಗಳು ಚೈತ್ರ ವೈಶಾಖ ಜ್ಯೇಷ್ಠ ಆಷಾಢ ಶ್ರಾವಣ ಭಾದ್ರಪದ ಎಲ್ಲೊಂಜಿ ಚಾಂದ್ರಮಾನ ಯುಗಾದಿ ಕುಡೊಂಜಿ ಯುಗಾದಿ 9 ತಾರೀಕಿಗೆ ಬರ್ಪುಂಡು ಚಾಂದ್ರಮಾನ. ಚಂದ್ರನ ಚಲನದ ಮಿತ್ತು ಲೆಕ್ಕಾಚಾರ ಪಾಡ್ದು ಬರ್ಪುನಂಚಿನ ತಂಗ ನಮ್ಮ ತುಳುನಾಡು ಇತ್ತಿನಂಚಿನ ಸಾರಸ್ವತ ವರ್ಗ ವಿಶ್ವಕರ್ಮ ವರ್ಗ ಮಗಳಿಗೆ ಮಾತ ಎಲ್ಲಂಜಿದ ಚಾಂದ್ರಮಾನ ಚಾಂದ್ರಮಾನ ಯುಗಾದಿ. ಯುಗಾದಿ. ಹಲೋ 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 ನಮಸ್ತೆ. ನಮಸ್ಕಾರ. ಮೂವರ ನಮಸ್ಕಾರ. ನಮಸ್ಕಾರ ಅಣ್ಣ. ಏನೊಂದು ಒಂದು ಬಾರಿ ಅಡ್ಡ ಕಾರ್ಯಕ್ರಮ ಸಂತೋಷ್ ಶೆಟ್ಟಿ ಬಂದು ಒಲ್ ಬರ್ದಣ್ಣ. ಯಾನು ಮೂಲೆ ಉಡುಪಿ ಹಿಡ್ದು. ಉಡುಪಿ ಇಡ್ದು ಪಲ್ಲೆಣ್ಣ ತುಳುವೆರ ಪಗ್ಗು ತಿಂಗಳು. ಅದು ನಾನು ಬಾರಿ ಬಾರಿ ಯಾರು ಯುಗಾದಿದ ಬಗ್ಗೆ ಪನ್ನೆಲ್ಲ ಖುಷಿ ಆಕ್ಚುಲಿ. ಯುಗಾದಿ ಬಂದ ಎಂಕುಲು ಕಿഞ്ഞിಪ್ಪನ ಬೀಜ ಮತ ಕಂತುದು ಲತ್ತು ಬೀಜ. ಬೊಕ ಆರೋಗ್ಯ ದೃಷ್ಟಿ ಇಲ್ಲ ತೂಪ ಇರತ್ತೆ. ಈ ಯಾರು ಬಂದಾಗ ಈ ಸೆಕೆದ ಟೈಮ್ ಉಡು ನಮ್ಮ ಬೋಡ್ತಿರ ತರಕಾರಿ ಮತ ತಿನ್ನುದು ಸೌತೆ ಮತ ಸಂಪತ್ತೆ ಅದಂಗಿ ಒಂದು ಅಂಚ ತೌತೆ ಬೊಕ ಇತ್ತೆ ಮಾತ ಇಲ್ಲಡೆ ದುಮ್ಮು ನಮ್ಮ ಕಾಯಿ ಕಜಿ ಪ್ಲಾನ್ ಮಲ್ತೊಂತ ಇನಿ ತರಕಾರಿ ಕನ್ನಡ ಅಂಗಡಿ ಇರ್ದ ಆನ್ಲೈನ್ ಕರ್ಬಿನ ಕಾಲಡ್ ನಮ್ಮಲ್ಲ ಐಕ್ಲ ಇಜ್ಜಾನ್ನ ಇಸ ಬರ ಇತ್ತೆ ನಮ್ಮ ಲತ್ತಂಡ ಅವು ಪೂರ ಮಲ್ತದು ತಿನ್ಪಿನದೆ ಊರುಡು ಅದಾನೆ ಇತ್ತನೆ ಪೂರ ತೌತ ಹಾಕಡಿ ನಾವು ಮತ ಐಕ್ಲ ಪೂರ ಇಜ್ಜಾನ್ನ ಗೊಬ್ಬರ ಇಸ ಬಿರ್ಕದ ಪೂರ ಮಲ್ದಿನತೆ ತರಕಾರಿ ಇತ್ತೆ ಓಲುಂಡ ಪೂರ ಅನ್ನ ಅನ್ನ ಗೊಬ್ಬರದ ತೂಟಾನು ಮತ್ತೆ ಮಲ್ತದು ಪಾಡೊಂತೀನಿ ಅಂಚ ಬೊಕ ಒಂಜಿ ಹೊಸ ವರ್ಷ ಒಂದು ಹೊಸ ವರ್ಷವನ್ನ ಇತ್ತೆ ಅವು ತಿರುಗಿದ ನಾವು ಇತ್ತೆ ಪೂರ ಈ ಇಂಗ್ಲಿಷ್ ಏರ್ನ ಪೂರ ಆತಂದಿತ್ತೆ ಜನವರಿ ಎಂದು ಆಯ್ತು ಇರ್ನ ತರಕಾರಿ ಅಜ್ಜ ಐಟ್ ಪೂರ ತುಂಡು ಪೂರ ಬರ್ರಾಗ ಅಂಚ ಆತದ ಇತ್ತೆ ಅಯ್ಯೋ ಅವೇನು ಮತ್ತೆ ಬದಲಾವಣೆ ಒಂದು ಮತ್ತೆ ಕಾರ್ಯಕ್ರಮ ತೂಂಡ ಜನಕ್ಕೂ ಒಂಚೂರು ಅರ್ಥ ಆಗ್ಬಿಡದೆ. ನಮ್ಮ ಉದ್ದೇಶ ಎಲ್ಲ ಆತೆ ಎರೆ ಗೊತ್ತುಜಿ ಕೆಲ ಕಲ್ಪನೆ ಮನಸ್ಸಿತ್ತಿನ ಕಲಿಗೆ ತೆರಿಪವನ ಬೋಡ್ತಿನಾಥ ಅನುಭವ ಇತ್ತಿನ ಕಲೆ ಹಿಡ್ದು ವಿದ್ವಾಂಸರನ ಕಲೆ ಹಿಡ್ದು ತೆರಿಪವನ ಕೆಲಸ ನಮ್ಮ ಟೀಮ್ ಅಲ್ತದ ಸ್ವಲ್ಪ ಅಂತ. ಇನ್ನೊಂದು ಕುಡಂಜಿ ವಿಚಾರದಾದಂತ ಮಂಡ ಬಿಸು ಕಣಿ ನಮ್ಮ ಇಂಚಿ ಬಡಕೈಡಂತೂ ಇಜ್ಜೆನ್ನ ಇಜ್ಜೆ ಅನ್ಲಕ್ ಆತಂಡು ಈ ಆಂಡ ಕಾಸರಗೋಡು ಅಂಚಿ ಪೋಣಂದಂಡ ಇನ್ನಿಕ್ಲ ಬಿಸು ಕಣಿ ತೂಪಿನ ಕ್ರಮ ಉಂಡು ಅಲ್ಪ ಸ್ವಲ್ಪ ಅಣ್ಣ. ಎಕಡೆ. ಬಿಸು ಕಣಿ ದೀಪನ ಅಂಚಿನ ಎಗಡ ಬಂದೆ ತೌತೆ ಪೂರ ದೀಪ. ಬಿಸು ಕಣಿ ದೀಪನ ಉದ್ದೇಶ ಇಂಚಿನ ಬಂದಾಗ ಬರ್ಪುಣಂಚಿನ ವರ್ಷ ಎಂಚ ಇಪ್ಪರೆ ಇಯವು. ಪಂಚಾಂಗ ಅದೆಲ್ಲ ಉಂಡೆ. ಒಂಜಿ ಒಂದೇನು ತೂಪುನಂಚಿನ ಅವು ಒಂಜಿ ಲೆಕ್ಕ ಬಲಿಮೆದ ಲೆಕ್ಕ, ಬಲ್ಯ ಬಲಿಮೆ ಬಂದ ಲೆಕ್ಕನೆ. ಐಟ್ ಕನ್ನಡಿಂದ ಇದು ಪುಲ್ಯ ಕಾಣ ಜೋಕ್ಲಿನ ಲಕ್ಕಾದು. ಕಣ್ಣು ಬುಲಾರಜ್ಜಿ ಕಣ್ಣು ಮುಚ್ಚೊಂದೇ. ಪೋದು ಕಣ್ಣು ಮುಚ್ಚಿದು ಕೈ ಕಣ್ಣು ಕಣ್ಣು ಕೈ ಬತ್ತದು ಅವೇನು ಬಿಸುತ್ತ ಆ ಕನ್ನಡಿನ ತೋಜಾದು ನಮ್ಮ ಬರ್ಪಿನ ವರ್ಷ ಸಮೃದ್ಧಿ ಆದಿತ್ತಿನ ವರ್ಷ, ಮನುಷ್ಯಗ ಆರೋಗ್ಯ ಆಯುಷ್ಯನ ಕೊರಡು ಬಂದು ನೆನವರಿಕೆ ಮಲ್ಪುನ. ಐತ ಒಟ್ಟಿಗೆ ಈ ನಮ್ಮ ಹೊಸ ಫಲಕ್ಲೇನು ತರಕಾರಿ. ಅವೇನು ದುಮ್ನಾನಿ ಬಯ್ಯಾಕಂತ ದೀಪ ನಮ್ಮ ಇಲ್ಲದ. ಅವು ಏರೆಗ್ಲ ಗೊತ್ತಾಂದ ಲೆಕ್ಕ ಊರ್ದ ಇಲ್ಲದ ಗುರ್ಕಾರನಕುಲು ಪೊಂಜೋಕಂತದ್ದು ಗುರ್ಕಾದಿನಕಂತ ದೀಪ. ಐತ ಬಗ್ಗೆ ಬರ್ಕ ಅಂಜಲಿ. ಹಲೋ ಹಲೋ ಹಲೋ, ಲೆಪ್ಪು ಕೊರ್ಲೆ ಅಶ್ಪತ್ಮೂಜಿ ಅಶ್ಪತ್ತೆರಡು ಮುಪ್ಪತ್ತೊರ್ಮ ನಲ್ಪ ಪತ್ತು. ದುಮ್ನಾನಿ ಕಂತ ಇತನ ಬಿಸು ಕಣಿನ ಕಾಂಡೆ ಜಾಮದ ಕಾಣ ಪುಲ್ಯಾನ ಹಿಡಿದು ಬೊಕ್ಕ ಪಂಚಾಂಗನು ಹೊಸ ಪಂಚಾಂಗನು. ಉಡಂಜಿ ಡಾಕ್ಟರ್ ಪಾತ್ರ ದೊಡ್ಡ ಅಂಚ ಜೋಕುಲು ಏನ್ ಬಿಸು ಕಣ್ಣಿ ತೂದಂಡು ಪ್ರಕೃತಿನೇ ದೇವರನ್ನು ತೂಪಿನಕುಲು ನಮ್ಮ. ಆ ಜೋಕುಲು ಗವೆನ್ ತೋಜಾದು ಹಿರಿಯಾಕಲ್ನ ಕಾರ್ ಬತ್ತನ ಕ್ರಮ ಉಂಡು. ಇನಿ ನ್ಯೂ ಇಯರ್ ಪಂಡ ಹಗ್ಗು ಮಲ್ಪು ನಮ್ಮ ಅರಂಟು ಬತ್ತನ ಕಾಲ. ಜೋಕುಲು ಮಾತ ತರಕ ಮೈಕ ಬೀದು ಪೊಸ ಕೊಂಟು ಬತ್ತ ತುತ್ತುದು ಎಲ್ಲೇ ಬಾಲ್ ಹಿಡ್ದು ಮಲ್ಲ ಮಲ್ಲ ಅಕ್ಲೆನ ಮಾತೆಲ್ಲ ಕಾರ್ ಪತ್ತ ಪೋಡು. ಅಕುಲು ಆಶೀರ್ವಾದ ಮಲ್ಪರಂಡು. ಇಂಚಿತ್ತಿನ ಕ್ರಮ ಇನಿ ಬಾರಿ ದೂರ ಆತ್. ನಾ ಯುಗಾದಿ ಫಲ ಓದುನ ಒಂಜಿ ಸಂಪ್ರದಾಯ ಎಲ್ಲ ದುಂಬತ್ತನು. ದೇವಸ್ಥಾನಡು ಯುಗಾದಿ ಫಲ ಓದು ಓದುನ ಕೃಷಿಗೆ ಸಂಬಂಧಪಡಿದ ಮಾತ ಒಟ್ಟು ಕೂಟ ಕೂಟ ಕೂಡುದು. ಆ ಯುಗಾದಿ ಫಲೊಟ್ಟು ಬುಲೆ ಭಾಗ್ಯಲು ಬೊಲ್ದು ಗೆಡ್ಡೆನ ಕಪ್ಪು ಗೆಡ್ಡೆನ ಪನ್ಪಿನತ್ತ ಬಗ್ಗೆ ತಿಳುವಳಿಕೆದ ತೀರ್ಮಾನದ ತಿರ್ಲನ ಮಾತೆರೆಗಲ ಆ ಯುಗಾದಿ ಫಲನು ಪಟಪಸರನ ಉಂಡು. ಐತ ಮಿತ್ತು ಆ ವರ್ಷದ ಬಿತ್ತು ಬೀಜೋಲೆ ಪೂರ ತಯಾರು ಮಲ್ತದು ನೇಜಿ ಪಾಡ್ದು ಬುಲೆ ಭಾಗ್ಯನು ಬುಲೆ ಪಾದು ಅವೇನು ಫಲ ಪೈರನ್ನು ಪಡೆಯುತ್ತರು ಅಂಚಿತ್ತಿನ ಸಂಪ್ರದಾಯ ಲತ್ತು. ಅವು ಎಡ್ಮೆ ಗೆಡ್ಡೆನ ಅರಿಕೆಡ್ಡೆನ ಉರ್ದು ಗೆಡ್ಡೆನ ಉರ್ದು ಗೆಡ್ಡೆನ ಒಂದು ಐಟ್ ತೋಜಿದ್ ಪಂಚಾಂಗಡು ಬರೆದು ಬೊಕ್ಕ ಏತ್ ಕೊಳಗ ಬರ್ಸ ಬರ್ಪುಂಡು. ಅನ್ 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 ಕೊಳಗದ ಲೆಕ್ಕೊಡು ಬರ್ಸ ಲೆಕ್ಕ ಬಂದು. ಅನ್ ಅಂಚ. ಬೊಕ್ಕೊಂಜಿ ಯುಗಾದಿದ ಬಿಸುಕು ಕೋಂದೆ ಪೂ ಒಂದು ನಮ್ಮ ಕೋಂದೆ ಪೂ ಆ ಮಂಜೋಲು ನೆತ ಪೂ. ಇತ್ತ ಮಾರ್ಗದ ಬರಿ ತೂಡುಂದಾಂಡ ನಮ್ಮ ಇತ್ತ ಉದ್ದಗ್ಲ ಆ ಕೋಂದೆ ಪೂ ಕೊಂದೆದ ಲೆಕ್ಕ ಜತ್ತೊಂದುಂಡು. ಐಕ ಆರೋಗ್ಯದ ಅಂತ ಪನ್ಪೇರು ಕ್ಯಾಶಿಯ ಫಿಸ್ಟುಲಾ ಅಂತ ಬಾರಿ ಒಂಜಿ ಮರ್ದಿಗೆ ಆಪಿನಂಚಿನ ಒಂಜಿ. ಅವು ಆವಡೆ ಅವು ಮಾರುವೆರ್ ಅಲ್ಪ. ಕೋಂದೆ ಪೂನ ಐತ ಒಟ್ಟುಗು ದೀವಡು. ಅಂಚೆ ಬಡದಿಂದ ತೆನ್ಕಾಯಿ ಬೋಣಂದನೆ ಮಾರುವೆರ್ ಓಲ್ಪುರ ಇಜ್ಜ ಅವು ಆನಿ ಬಿಸು ಕಣಿಕ್ ಬೋಡೆ ಅಂದ್ ಲೆಕ್ಕ. ಒಂದು ಕೊರಲ್ ಕಟ್ಟುನೆಕ್ ತುಂಬೆದ ಪೂ ಎಂಚ ಶ್ರೇಷ್ಠನ ಅಂಚ ಬಿಸು ಪರ್ಬದ ಒಂದು ಏಕ ಮಾತ ಕೋಂದೆ ಪೂನು ಒಂಜಿ ಅಲಂಕಾರ ಮಲ್ಪುನ. ಬಹುಶಃ ನಮ್ಮ ಇಟ್ನ ಹೆಚ್ಚಿನ ಕಲೆ ಗೊತ್ತು ಪಂದ ಒಂದು ಡಾಕ್ಟರ್ ಮಲ್ಲೆಕ ನಮ್ಮ ಇತ್ತೆ ಕೊಟ್ಟಾರ ಅಂಚಿ ಓಣಂದಂಡ ಹೈವೇದವರಿಟ್ಟು ಉದ್ದೋಗುಲ ಉಂಟು. ಸರ್ಕಾರ ಇತ್ತ ಈ ನಮ್ಮ ರಾಷ್ಟ್ರೀಯ ಹೆದ್ದಾರಿದ ಬರಿಟ್ಟು ಮಾತ ಕಡೆ ಇಟ್ಲ ನೋಡ ಟೆಕಾಮ್ ಅಂತ ಪನ್ಪೇರು ಐಕ್ ಸಾಮಾನ್ಯ ಪದಾರ. ಅವು ಕ್ಯಾಶಿಯ ಫಿಸ್ಟುಲಾ ಸಂಸ್ಕೃತೋಡ ಆರೋಗ್ಯದ ಅಂತ ಪನ್ಪುನ. ಅಂಚನೆ ನಮ್ಮ ಪಗ್ಗು ಬಣ್ಣ ಹೊಸ ವರ್ಷದ ಆಯ್ತ ಒಟ್ಟುಗು ಬೆನ್ನಿದ ಕೆಲಸ ಡಾಕ್ಟರ್ ಕಡೆ ಬಂದಿರು ತೂಟಾಡ್ ಮಾಡೋ ಕೆಲಸ ಈ ನಿಮ್ರ ತೂಟ ತಯಾರಿ ಮಲ್ಪೊಡು ಎಲ್ಲ ಬೊಕ್ಕ ಬಿಜಿಕ್ರಾರ ಅದು ನಮ್ಮ ನಮ್ಮ ಮರಿಯಲೊಗ್ ಬೋಡಾಪಿನಂಚಿನ ತಯಾರಿ ಮಲ್ಪೊಡು. ದೇಪಣ್ಣಗ ಎಲ್ಲಂಜಿದ ಈ ಸರಿ ಇಂಚಾಪುಂಡು ಬಂದಾಗ ಎಲ್ಲಂಜಿದ ಸಂಕ್ರಾಂತಿ ದಿನ ತಾನೇ ಅಶ್ವಿನಿ ನಕ್ಷತ್ರ ಶುರುವಾಪುಂಡು. ಅಶ್ವಿನಿ ನಕ್ಷತ್ರ ಒಂತೆ ಬರ್ಸ ಬರ್ಪುಣ ಸಾಧ್ಯತೆ ಉಂಟು. ಒಂಜಿ ಲೆಪ್ಪುಂಡು ತೋಕ. ಹಲೋ ಹಲೋ, ನಮಸ್ಕಾರ. ನಮಸ್ಕಾರ ಮೂವೇರೆಗ್ಲ. ನಮಸ್ಕಾರ ನಮಸ್ಕಾರ. ಜೂಲಿಯಾ ಅಲ್ಲದೆ ಜುಲಿಯಾ. ಪಲ್ಲೆ ಪಗ್ಗು ತಿಂಗೋಲು. ಪಗ್ಗು ತಿಂಗೋಲು ಬೇಷ ಯಾಪ ಬರ್ಪುಂಡಿಯೇ. ಓ ಪಗ್ಗುರ್ದು ಬೊಕ್ಕ ಬೇಸ. ಬೇಷ ಯಾಪ ಬರ್ಪುಂಡು. ಪಗ್ಗು ಆಯ್ನೆ ಬೇಸ ಅರ್ಬಿ ರಡ್ನೇ ತಿಂಗೋಲು ಬೇಸ. ಈ ಪಗ್ಗು ತಿಂಗಳು ನಿಮ್ಗೆ ಬತ್ತು ಜಾತುಂಡು ಸಿಕೆ ಬೆಚ್ಚೆ ಇರ್ದುಂಡು. ಬೇಸೋಡು 10 ದಿನ ತಂದಾದೆ ಪಂಪಿನ. ಹಲೋ, ಬೇಷದ ಪತ್ನಿ ದಿನಕ್ಕೊಂಜಿ ಪುದರ್ ಉಂಡು ಗೊತ್ತುಂಡೆ. ಅಂದಿಯೇ ಒಂದು ಪಗ್ಗು ತಿಂಗಳು ಒಂದು ಪಗ್ಗು ಮೇ ಅತ್ತೆ ಏಪ್ರಿಲ್ ಅತ್ತೆ. ಏಪ್ರಿಲ್ ಏಪ್ರಿಲ್ 14 ಹಿಡ್ದು ಬಕ್ಕ ಪಗ್ಗು ಲೆಕ್ಕ ಅಂಚ ಹೆಚ್ಚಾದ ಅಂದಾಜು ಬಂದ್ಕೊಂಡು. ಏಪ್ರಿಲ್ ಪಗ್ಗು ಬಾರಿ ಕಷ್ಟದ ದಿನ ಒಂದು. ದಾಯ ಕಷ್ಟ ಕಷ್ಟ ಬಂದ ಈ ಸಿಕೆಟ್ ಕುಲ್ಲು ನಿಂಚೆ ಅಂಚ ಸಿಕೆ ಮರ ಮಾತ ಬೋರ್ಡು ಬಾರ್ದಾರತ್ತ ಅಂಚೆ ಅದು ಒಂಚೂರು ನಿಕ್ಲೆ ಸಿಕೆ ಕಮ್ಮಿ ಮರ ಮಾತ ಕಡ್ಪುಲೆ ಬೊಕ್ಕ ಸಿಕೆ ಆಪುಂಡು ಪಂದ್. ಕಂಡಾಬಟ್ಟೆ ಸಿಕೆ ಸಿಕೆ ಹೆಚ್ಚಾದ್ ನಾವು ಒಂದು ಜಿನಲ ಐಕೆ ಡಾಕ್ಟರ್ ಅನ್ಬಿನಿ ಇತ್ತಿನ ಮರ ನಮ್ಮನೆ ಕಟ್ತದ ನಮ್ಮನೆ ಸಿಕೆ ಅಂದ್ ಬಂಡ ಆಪುಣ ಅಂದ್ ದುಮ್ಮೊಂಜಿ ಮರ ತಾಡಿಟ್ಟಿನಲ್ಲ ಕುಲ್ಲರೆಗಿತ್ತು ಉಂತಾರೆಗಿತ್ತು ಆವು ದೇವರೆಡ್ಡೆ ಮಲ್ಪಂಡು ನಿಕ್ಲೆ ಮಾತ್ರ ಪಗ್ಗುದಕ್ಲೆ ಸರಿ ಸರಿ ಸೊಲ್ಮೆಲು ಸೊಲ್ಮೆಲು ಜೋಲೇನ ನಿಕುಲ ಲೆಪ್ಪು ಕೊರಲಿ ಒಂಜಿ ನಾಯಿದ ಪುದರ್ಲ ಉಂಡು ಪಗ್ಗು ಹಾ ಬಂದ್ರೆ ನಿಕುಲ ಲೆಪ್ಪು ಕೊರಲಿ ಅಚ್ಪತ್ತು ಮೂಜಿ ಅಚ್ಪತ್ತೆರಡು ಮುಪ್ಪತ್ತೊರು ನಲ್ಪ ಪತ್ತು ನಮ್ಮ ನಾಲೆರು ಮಾಧವನ ಉಂಡೆ ನೀ ಎರು ಇಜ್ಜ ಅಂದ್ರೆ ನಾಲೆರು ಮಾಧವನ ಒಲ್ಪೋರ್ದು ಒಂದು ಪ್ರಶ್ನೆ ಎಲ್ಲ ಬರ್ಪುಂಡು ಇನಿ ದಪ್ಪುಂಡಲ ಟಿಲ್ಲರ ಟ್ರ್ಯಾಕ್ಟರ್ ಹಾಕೊಂಡು ಅವು ದುಂಬುದ ಕಾಲೋಡು ನಾಲೇರು ಮಾಧವನು ಪನ್ಪಿನಿ ಒಂಜಿ ಪೊರಿಯಂಡಲ ಕಟ್ಟುಡೈತೆ ಆ ಉದಕ್ಕೆ ಬೇಷದ ಬೆನ್ನಿಗೆ ಸುರುಮೂರ್ತೊಗಸರ ಅದು ಎರು ಮಾಧವನ ಒಂಜಿ ಸಂಪ್ರದಾಯ. ಅವು ಏತೆ ಧೂಳ್ ರಾವಡ್ ದಾದವ್ ಲಾವಡ್ ಆಂಡಲ ಒಂಜಿ ನಾಯರ್ ಕಟ್ಟದು ನಾಲೇರು ಮಾಧವನ ರೀತಿ ರಿವಾಜುಲು ದಯ ಪಂಡ ಅವು ಒಂಜಿ ಭೂಮಿಗೆ ಒಂಜಿ ಮುಹೂರ್ತ, ಮುಹೂರ್ತ ಮುಹೂರ್ತ. ಮುಹೂರ್ತ ಮಲ್ಪ ಕೃಷಿತ ಮುಹೂರ್ತ ಅವು. ಮುಹೂರ್ತ ಅಂತ. ಹಲೋ ಹಾ. ಸೂರ್ಯಪ್ರಸಾದ್ ಬಂಟ್ವಾಳ. ಪಲ್ಲ. ಒಂಜಿ ಈ ವ್ಯತ್ಯಾಸದಾಯಕ ದಾಯ ಪಂಡ ಯುಗಾದಿ ಪನ್ಪನ ಅವು ಬ್ರಾಣೇರು ಕೊಂಕಣ್ಣಕುಲು ಆಚಾರ್ನಕುಲು ಮನ್ಪುನು ಒಂದು ನೂಲ್ಪಾಡ್ನಕುಲು ಮನ್ಪುನು ನಮ್ಮ ಮುಲ್ಪ ಪನ್ಪ ಅವೇಡು ಬಕ್ಕ ಎಲ್ಲಂಜಿ ನಂಕ್ ಬರ್ಪುನತ 14 ತಾರೀಕು ಬಿಸು ಹಾ ಬಿಸು ಬಿಸು ಸಂಕ್ರಮಣ ನಂಕ್ ಪನ್ಪ ಐತ ದಾದಾದುಪ್ಪು ಡಾಕ್ಟ್ರೆ ಕಡೆ ಪಂಡೇರು, ದಯಾಗಂದು. ಆ ವಿಚಾರವಾದ ಏರು ಉಂತ್ಲೇಂದ್ರೆ ಫೋನ್ ಉಂತು ಉಪ್ಪುಲೆ ಡಾಕ್ಟರ್ ಎಕಡರ ಪಂಡೇರು ಸೂರ್ಯನ ಚಲನದ ಆಧಾರಡು ನಮ್ಮ ಆಚರಣೆ ಮಲ್ಪ ಚಂದ್ರನ ಚಲನದ ಆಧಾರಡು ತಿಂಗಳದ ಲೆಕ್ಕಾಚಾರ ಅವು ಪಂಚಾಂಗದಲ್ಲಿ ಕೂಡ ಅಂದ್ರೆ ತಿಂಗಳದ ಲೆಕ್ಕಾಚಾರ ಎಂಚ ಗೊತ್ತುಂಡೆ ಒಂಜಿ ಚಂದ್ರನ ಚಲನದ ಬಿತ್ತು ತಿಂಗಳು ಬರ್ಪುಡು ಐಕ್ ಚೈತ್ರ ವೈಶಾಖ ಜ್ಯೇಷ್ಠ ಆಷಾಢ ಶ್ರಾವಣ ಭಾದ್ರಪದ ಈ ಪುದರಡು ಪದರಾಡು ತಿಂಗಳು ಆಪುಂಡು. ಚಂದ್ರಮಾನ ಯುಗಾದಿ ಐಕ್ ಚಾಂದ್ರಮಾನ ಅಂದ್ ಬರ್ತಾರೆ ಲೆಕ್ಕಾಚಾರ ಹಾ. ಬೊಕ್ಕೊಂಜಿ ಸೂರ್ಯನ ಚಲನದ ಆಧಾರದ ಮಿತ್ತು ಬರ್ಪುಣಂಚಿನ ಕೆಲವು ತಿಂಗಳು ಐಕ್ ಸೌರಮಾನ ಯುಗಾದಿ ಐಕ್ ಸೌರಮಾನ ಅಂತ ಬೇರೆ ಮೇಷ ವೃಷಭ ಮಿಥುನ ಕರ್ಕಾಟಕ ಸಿಂಹ ಕನ್ಯೆ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಅಂದ್ ಪದರಾಡು ತಿಂಗಳು ಅಂಚಾದು ಒಂಜಿ ನಮ್ಮ ತುಳುನಾಡಿತ್ತಿನ ತುಳುವೇರು ಹೆಚ್ಚಿನಾಕ್ಲು ಈ ಸೌರಮಾನನು ಆಚರಣೆ ಆಚರಣೆ ಮಲ್ಪೇರು ಹಾ. ಐಡ್ ಈ ಸಾರಸ್ವತರು ಐದು ಬಕ್ಕ ವಿಶ್ವಕರ್ಮರು ಮೊಗಲು ಮಾತ ಈ ಚಾಂದ್ರಮಾನ ಯುಗಾದಿನ ಅಗಲು ಹೆಚ್ಚ ಆಚರಣೆ ಮಾಡ್ತಾರೆ. ಆಚರಣೆ ಮಾಡ್ತೇವೆ ಆತೆ ಆತೆ ವ್ಯತ್ಯಾಸ. ವ್ಯತ್ಯಾಸ. ಸರಿ ಅಣ್ಣ ಲೆಪ್ಪುಕೊರ್ ನೆಕ್ಸ್ಟ್ ಮೇಲೆ ಮೊದಲ ನಿಕುಲ ಲೆಪ್ಪುಕೊರಲಿ ಅಶ್ಪತ್ತ ಮೂಜಿ ಅಶ್ಪತ್ತ ಎರಡು ಮುಪ್ಪತ್ತೊಂಬ ನಲ್ಪ ಪತ್ತು ಅಗರಿ ಪಟ್ಟಂಗುಡಿ ನಮ್ಮ ತಂದಿನ ವಿಚಾರ ಪಗ್ಗು ಪಗ್ಗು ತಿಂಗಳ್ದ ವಿಶೇಷವಾಗಿ ಬೆನ್ನಿ ಬೆನ್ನಿದ ಹಿಟ್ಟು ಬೋಡ್ತಿನಾಥ್ ಮಾಹಿತಿ ಇತ್ತಿನಾರು ಬೆನ್ನಿದ ವಿಷಯದ ಬಗ್ಗೆ ಪನ್ನ ಇದು ಪುಡಿ ಮಾತ ರಾಪಿನ ಸಮಯ ಆ ಪೊರ್ತುಡು ಎಂಚಾಂಡಲ ಮಲ್ತದು ಬರ್ಸ ಬರಡು ಬರದ ಗುಲ್ಲಾಡು ಮಣ್ಣನೊಂಜಿ ಆ ಮರಾಯದ ನೀರು ಮಗತ್ತು ದಾಂಡಲ ನೀರು ತೇತದ್ದು ಚಂಡಿ ಮಲ್ತದೆ ಆ ನಾಲು ಏರು ಮಾಧವ ಒಂಚೇತಿನ ಆ ಕೆಲಸನು ಸುರುಮುಹೂರ್ತ ಬೆನ್ನಿದ ಮಿತ್ತು ಮಲ್ತಂಡಲ ಪ್ರಯೋಗ ಮಲ್ತಂಡಲ ಐತೆ ಚಂಡಿ ಮಲ್ತಿನ ಮಣ್ಣನ್ನು ದತ್ತದು ಪೊಡಿ ಮಲ್ತದು ಪೊಡಿ ಗೊಬ್ಬರ ತೂಟನ್ನು ಮಾತ ಬಿರಾದು ದುಂಬುಗು ಆ ಎಣ್ಣಿಲ್ಲದ ಬಿಲೆ ಮುಲೆ ಮಲ್ಪರೆಗ ಸರ್ ಅದು ನೇಜಿ ಪಾಡು ಒಂಚೇತಿನ ಸಂಪ್ರದಾಯ ಪೊಡಿಕ್ ನೇಜು ಬಣ್ಣಲ పొడి నేజి పాడును ನೀರ ನೇಜಿ ಪಾಡುನು ನೀರ ನೇಜಿ ಪಾಡಿನಾಗ ಅಡಿನೀರ ನೇಜಿ ಒಂಜಿ ಬೇತೆ ಉಂಡು ಅವು ಕಠಿಣ ನೀರು ಆಜಂದ ಲೆಕ್ಕ ಅವು ಕಟ್ಟದೆ ಪರ ನೀರಡು ನೇಜಿ ಪಾಡುನ ಒಂಜಿ ಸಂಪ್ರದಾಯ ಪೊಡಿ ನೀರಡು ನೀರು ತೇತದ ನೇಜಿ ಪಾಡುನ ಒಂಜಿ ರೀತಿ ಆ ಪೊಡಿ ನೇಜಿ ಪಾಡಿನವು ಬೊಲ್ಲ ಸಾಲುಲೆಗ್ ತಗ್ಗುಲೆಗ್ ಮಾತ ಬುಲೇಯಿನ ನೇಜಿ ತಿಂಗೋಲು ಕರಿಂಡಲ ಪರ್ತನಂಡಲ ವಾ ಬೊಲ್ಲುಡು ಮುರ್ಕುಂಡಲ ಅವು ಕೆಂಪಾದ ನೀರ್ದೊಲೆ ಉಪ್ಪುಂಡು ಅಡಿನೀರ್ದ ನೇಜಿಗೆ ಮಾತ್ರ ಒಂಜಿ ರಡ್ಡು ದಿನೋಡ್ದ ಹೆಚ್ಚಿಗೆ ಬೊಲ್ಲ ತಡೆತೋರೆ ಸಾಧ್ಯ ಆಪುಜಿ ಐಟ್ ಅಸರಾದ ತಗ್ಗು ಸಾಲದಗುಲು ಮಾತೆರ್ಲ ಪೊಡಿ ನೇಜಿನ ನೀರು ತೇತದು ಅವೇನು ಬುಲೆಪಾದು 30 ದಿನ 40 ದಿನ ಅಜಿಪ್ಪ ದಿನೊಟ್ಟು ಬುಲೆ ಉಂಚಿತನ ಎಂಟಿದ ನೇಜಿ ಇಲ್ಲ ಪುರ ಇತ್ತು ಆ ನೇಜಿಲೇನು ಬುಲೆಪಾದಿ ಇದು ತಗ್ಗಲೇಗ ನಡ್ಡ ಆ ಬುಲೇಯಿನ ನೇಜಿ ಎಡ್ಡೆ ತಲೆಕೆ ಸತುವಾದತ್ತಿ ನಾವು ಒಂದೇನು ಮಾತ ಕೆರೆಂಗು ಗರ್ತಿನೆತ್ತ ಆ ಮಣ್ಣನ್ನು ಸರಕೆ ಮಲ್ತದೆ ಬಿತ್ತಲು ಮಲ್ತಿನೆಟ್ಟು ಬೇಗ ಬುಲೇಯಿನೇನು ಮತ ಅವಿನ ತೌತೆ ಇತ್ಯಾದಿಲು ಮತ ನೀರ್ನೆಗ ಪುನಃ ಪೊರ್ತುಡು ಪರ್ತು ಕಲೆಯದು ಲತ್ತ ತೌತೆ ಲತ್ತ ತೌತೆ ಬೇತೆ ಬುಲೇದು ತೌತೆಲೆಂಬೂರ ಒಲಿಟ್ಟು ಕಟ್ತು ಐಟ್ ಬೊಕ ಕೆರೆಂಗಲೆಂಬೂರ ಗರ್ತದ ಈ ಪೊರ್ತುಲು ಎಡ್ ಮಾತ ಹಪ್ಪಲ ಪೂಲು ಇತ್ಯಾದಿಲೇನು ಮಾತ ಮಲ್ತದೆ ಅವೇ ರೀತಿ ಕುಕ್ಕು ಮಾತ ಕೊಡಿ ಕಡೆ ಬುಲೆವುನೇನು ಮಾಂಬಲ ಮಲ್ತದೆ ಅವೇನು ಮಾತ ಬೇತೇನೆ ಅನ್ನೋತ ನುಂಗಾದು ಆ ಮರಕೆರೆಂಗ್ ನಡ್ದಿನ ಗರ್ತದು ಅವೇನು ಬೀಪಾದ ಐನ್ ಗೆತ್ತದು ಮರಕೆರೆಂಗದ ಹಪ್ಪಳ ಒಂದೇನು ಮಾತ ಮಲ್ತದು ಆ ಬೈಟ್ ಮಾತ ಮುಡಿ ಕಟ್ಟದ ದೀಪಿನ ಸಂಪ್ರದಾಯ ಅವೇನು ಮಾತದಿಂದ ಮರಿಯಲ ದಟ್ಟನೆಗೆ ಬೋಡು ತಿಂಚಿತಿನ ಗುಜ್ಜದ ಹಪ್ಪಲನ್ನ ಈ ಪೊರ್ತುಡು ಮಾತ ಮಲ್ತದು ಸ್ಟಾಕ್ ಮಲ್ತದು ಸೇಕರಣೆ ಮಲ್ತದ ದೀಪಿಚ್ಚಿತ್ತಿನ ರೀತಿ ಒಂದು ಈ ಸುಗ್ಗಿದ ಪಗ್ಗುದ ತಿಂಗಳು ಅವೇನು ತಯಾರು ಮಲ್ತದಿಂದ ಈ ಪೊರ್ತುಡು ಬರ್ಸ ಕಡಿಮೆ ನುಂಗಾದ ಮಾತ ಅಟ್ಟನೆ ಮಲ್ತದೀದು ಆ ಮುಡಿ ಕಟ್ಟದು ಏನೇನು ಮರಿಯಲ ಇಡೀ ಆಟಿ ಕಾರ್ತಿಯಲ್ ಕಾರ್ತಿಯಲ್ ಆಟಿ ಸೋಣ ಕನ್ಯೋಡಲಿ ಮಾತ ಅದ ಮುಟ್ಟಲ ಅಕಲಿಗೆ ಬೋಡ್ತಿನ ಮಾತ ತಿನಸುಲೇನು ಓಲ ಚಿಕನ್ ಚಿಲ್ಲಿ ಒಂದು ಮಾತ ಕನ ಬತ್ತು ತಿಂತಿನತ್ತು ಮುಂದೆನೇ ನಮ್ಮ ಇಲ್ಲರ ತಯಾರು ಮಲ್ತಿನ ಸೊತ್ತುಲೇನು ಆರೋಗ್ಯಪೂರ್ಣವಾಯಿನೇನೆ ಉಪಯೋಗ ಮಲ್ತೊಂದು ತೇರು ಬೆಗರ್ಸಿ ಇಂಟದು ಬೆನ್ನಿನ ಕುಲು ಆ ಗುಜ್ಜ ಪೆಲಕಾಯಿ ತಿಂದು ಬರಿ ಕಟ್ತದು ಬೆನ್ನಿದ ಬೆಲೆಯನ್ನು ಮಲ್ತೊಂದು ತೇರು ಆ ಪೊರ್ತುಡು ಇತ್ತೆ ತಯಾರು ಮಲ್ತಿನ ಗುಜ್ಜ ದಪ್ಪಲ ಅಂಚೆನೆ ಬೋಡ್ತಿನ ಕುಕ್ಕು ಪೆಲಕಾಯಿಲೇನು ಪೂರ ಮಂಡೆಲೆಡು ಮಾತಪ್ಪ ಅದು ನೀರು ಮಂಡೆಲೆಡು ನೀರು ಉಪ್ಪಾಡು ಮಲ್ತದೆ ಇತ್ತೇರು ಅಂಚೆನೆ ಉಪ್ಪಡು ಪಚ್ಚೀರು ಮಾತ ಮಲ್ತದು ನಮ್ಮ ಇಲ್ಲಡೆ ಆಯ್ನೇನು ಇಲ್ಲಡೆ ತಯಾರು ಮಲ್ತದು ಅವೇನು ಪೂರ ಮಡಕೆಲೆಡು ಅವು ನುಂಗಾಯಿನೇನು ಆ ತಿಪ್ಪಿ ಬಾಯಿ ಮುಚ್ಚಿದೀದು ಐಕ್ ಅಂಬಿ ಮೇತದೀದು ಒಂಜೇ ಒಂಜಿ ಚೂರ್ಲ ಗಾಳಿ ಪುಗ್ಗಂದ ಲೆಕ್ಕ ಪುಗೆ ಪಲಾಡು ಮತ್ತು ದೀನೇನು ಸೇಕರಣೆ ಮಲ್ತೀರಿ ಫ್ರಿಜ್ ಹಿಡ್ದು ಇದು ತಿನ್ಪಿನ ಸಂಪ್ರದಾಯ ದುಂಬು ಇತ್ತು ಅಂಚೆ ಅದು ಪುನಗ ಅವು ಮಾತೆರೆಗಲ ಆ ಕಲ್ಲನೆ ಸೊತ್ತುಲು ಒವೇ ಒಂಜಿ ಕಲಬೆರಕೆ ದಾಂತಿನ ಸೊತ್ತುಲೇನು ಕಾಯಿ ಕಾಪಿ ಬುಲೆ ಪುನಗ ಸಮೇತವಾದಲ ಪೊಡಿ ಗೊಬ್ಬರ ತೂಟನು ಇತ್ಯಾದಿಲೇನೆ ಬಿರ್ಕದು ಮುಂಚಿ ಇತ್ಯಾದಿ ಮಾತ ಕೊಟ್ಟು ಕಟ್ಟಂಡಲ್ಲ ಐಕ್ ತೂಟನೇ ಬಿರ್ಕದು ಆ ಬುಡ್ಪಾದೀತಿನ ಇತ್ತಕ್ಕೆ ದಾದ ಕೆಮಿಕಲ್ ಮತ ಸ್ಪ್ರೇ ಮಲ್ತದು ಲೆತ್ತಂಡೆ ಸಮೇತಲ ಸ್ಪ್ರೇ ಮಲ್ತದ ದೀನೇನು ನಮ್ಮ ಬೆಚ್ಚ ನೀರಿಗೆ ಉಪ್ಪು ಪಾಡ್ದವೇನು ಪಾಡ್ದು ದೀದೇ ತಿನ್ನೋಡು ಹೊರತಾದ ಇಜ್ಜಾಯ್ಟ ಐತ ಕೆಮಿಕಲ್ ನಮ್ಮ ಆರೋಗ್ಯದೊಲೆ ಪ್ರವೇಶ ಆಪುಂಡು. ಖಂಡಿತ ಮತ್ತೆ ನಮ್ಮೊಟ್ಟಿಗೂ ಕುಸಿತ ಸಂಗದ್ದಾದ ಉಂಡ ಜಾನಪದದ ಒಟ್ಟಿಗೂ ವೈದ್ಯರ್ಲಾದ ಪುನಂಚಿತ್ರ ಡಾಕ್ಟರ್ ವೈ ಎನ್ ಶೆಟ್ರುಲ್ಲೇರು ಜೂಲಿಯನ್ ಎಕಡೆ ಬಂಡೇರು ಬಾರಿ ಈ ಸರಿ ಸಿಕೆ ನಾರ್ಪನ್ಯ ವಿಚಾರ ಸತ್ಯ ಕೆಲವು ವರ್ಷದ್ದು ಬಾರಿ ಸಿಕೆ ಉಂಡು ಸಿಕ್ಕಿಗೆ ಜನ ಸೈಪಿ ನಡೆಮುಟ್ಟ ಪರಿಸ್ಥಿತಿ ನಮ್ಮ ಉಲ್ಲ ಇಂಚಿತ್ತಿನ ಪಡ್ತಾನೆ ದುಂಬುಲ ಸಿಕೆ ಇತ್ತು ಇತ್ತಿಜ್ಜಿಲ್ಲ ಅಂಡ ಸಿಕೆತ ಪಡ್ತರು ಎಂಚಿನ ವ್ಯವಸ್ಥೆ ಇಲ್ಲ ಡಾಕ್ಟರ್. ಮತ್ತೆ ದುಂಬುದ ಕಾಲಡು ಈ ದುಂಬುದ ಕಾಲ ಅನ್ನತ್ತು ದೇವರ ಸೃಷ್ಟಿ ಮಲ್ಪನಾಗ ವಾವ ನಮ್ಮ ಋತುಮಾನಗು ಒವೇನು ಮಾತ ತಿನ್ನೋಡು ಮನ್ಪುಣಂಜಿ ಭಗವಂತನೇ ಸೃಷ್ಟಿಡು ಮಾಡ್ತದೆ. ಈ ರೀತಿ ತೌತೆ ಅಂದ್ ಮಂಡ ತೌತೆ ಮರಿಯೊಲಡ ಆಪುಚಿ ಇತ್ತದ ಹೊಸ ಕೃಷಿ ಒಂದೇಟು ಅವೇನು ನಮ್ಮ ಹೈಬ್ರಿಡ್ ಇಂದು ಮನ್ಪ ಆ ಹೈಬ್ರಿಡ್ ವರ್ಷ ಇಡೀ ಆ ಕುಕ್ಕು ಆಪುಂಡು. ಅಂಡ ದುಮ್ಮದ ಕಾಲೋಡು ಈ ಪೊರ್ತುಗು ಮಾತ್ರ ಕುಕ್ಕು ಬೆಲಕಾಯ ಒಂದಿತ್ತು. ಇತ್ತೆ ಈರು ಮರ ಇಲ್ಲದ ಅಟ್ಟಣದ ಬಗ್ಗೆ ಈರು ಪಾತಿರಿಯ ಅಂಚಿನ ಹೂ ಮಾತ ಫಲಕುಲುಂಡು ಐತ ರಸನು ಪರಡು ಅಥವಾ ಅವೇನು ತಿನ್ನೋಡು ಐಟ್ ನಂಗಿತ್ತ ಬಚ್ಚಂಗಾಯಿ ಉಂಡು ಇತ್ತ ವಾಟರ್ ಮೆಲಾನ್ ಅಂತಾರೆ. ಆ ಬಚ್ಚಂಗಾಯಿ ಮಾತ ತೌತೆ ಮಾತ ಐತ ನೀರನ್ನು ಒಟ್ಟಿಗೂ ಈ ಸೂರ್ಯನ ಬೆಚ್ಚೋಡ್ದವರ ನಮ್ಮ ಜೀವಡತ್ತಿನ ನೀರಿನ ಅಂಶ ಕಡಿಮೆ ಆಪಣಂಚನ ಹೊರತು ಉಂಡು. ಮೇಯ್ಕ್ ಪಿದಾಯಿ ಪೋನಾಗ ಪ್ರಾಯದ ಅಕಲಿಗೆ ಮಾತ ಮೇಯ್ತ ನೀರು ಕಡಿಮೆ ಆನಂದ ಅಕಲಿಗೆ ಬೇತೆ ಬೇತೆ ರೀತಿದ ತೊಂದರೆ ಎಲ್ಲ ಆಪಣಂಚಿನ ಸಾಧ್ಯತೆ ಉಕ್ಕೊಂಡು ಮನುಷ್ಯಗೆ ಮೇಯ್ಟ್ ಉಪ್ಪು ಏತು ಐಟು ಅಗತ್ಯನ ಆ ಉಪ್ಪುಗೆ ದಕ್ಕ ನೀರ್ಲ ಮೇಯ್ತೋಲ ಪೋಡು ಅಂಚ ಆ ನೀರು ಜಾಸ್ತಿ ಈ ಪೊರ್ತುಗು ನಮ್ಮ ಏತು ಬೋರ್ಡಾತನಾತ ನೀರು ಪರಡು ಆಯ್ನಾತ್ ಪಿದೈ ಪೋಪುನಂಚಿನೇನು ಅಂತೆ ಕಡಿಮೆ ಮಲ್ಪಡು. ಮಧ್ಯಾಹ್ನದ ಪೊರ್ತುಡು ನಂಗೆ ಮಂಡೆಗೆ ಟೊಪ್ಪಿಯ ಅಥವಾ ಕೊಡೆನ ಒಂದೇನು ಪತೊಂದು ನಮ್ಮ ತೆಲುಪುದ ಪರ್ತಿದ ಕುಂಟು ನಮ್ಮ ದೇಶಡು ಒಂಜಿ ಕಾಲಡು ಪರ್ತಿದ ಕುಂಟೆ ಇತ್ತಂಡು ಅನಿಕಲ ಈ ದೈವಸ್ಥಾನದಲ್ಲಿ ಮಾತ ಈ ಪರ್ತಿದ ಕುಂಟೆ ಪಟ್ಟದ ಅರಸುಲ್ಲ ಪಟ್ಟದಾನೆ ತರೆತ್ರ ಕುಂಟುದಾನೆ ತರೆತ್ರ ಕಟ್ಟೋಡು ಇತ್ತಂಡು. ಆ ಪದ್ಧತಿಲು ಇತ್ತ ಮಾತ ಕಡಿಮೆ ಒಂದು ಬೈತಂಡು. ಅಂಡ ಪ್ರಕೃತಿ ನಮ್ಮನ್ನು ರಕ್ಷಣೆ ಮಲ್ಪುಂಡು ಅಂಡ ನಮ್ಮವೇನು ಅರ್ಥ ಮಲ್ತನುಡು ನಮ್ಮ ತೆರಿಯಂದ ಅವೇನು ಮಲ್ತನಿಂದ ಇತ್ತ ಮರಿಯೊಲ್ಲದ ಪೊರ್ತುಂಡು ನಮ್ಮ ಬಚ್ಚಂಗಾಯಿ ಮಾತು ತಿನ್ನಂದ ಶೀತ ಶೀತ ಅವೇ ಸೆಕೆತ ಪೊರ್ತುಡು ನಂಗೆ ದಾಲ ತೊಂದರೆ ಆಪಿಸಿ ಬೊಕ್ಕ ಮರಿಯಲದ ಈ ಶುರುವಾಪಿನ ಈ ಪೊರ್ತುಡು ಈ ಕಾಲಡು ಬೇರೆ ಬೇರೆ ತೊಂದರೆ ಉಂಡು. ಒಂಜಿ ನೀರು ಕಡಿಮೆ ಆಪುಂಡು. ಅಂದ್ ನೀರು ಅಡಿಕ್ ಪೋಯಿನ ಹಿಡ್ದು ಬೊಕ್ಕ ಆ ನೀರು ದಪ್ಪ ಆಪುಂಡು. ದೇಪಂಡ ಆತು ಎತ್ತರಡು ಇತ್ತಿನಂತಿನ ನೀರುದ ಒಂದು ವಸರು ಕಡಿಮೆ ಆದ ಆ ನೀರು ದಪ್ಪ ಆಯಿನ ಹಿಡ್ದಾರ ಆ ನೀರು ಪಡೆದು ಬೋಡಿತಿನ ಸೀಕುಲು ಬರ್ಪುಂಡು. ಇದು ನಮ್ಮ ಪತ್ರಿಕೆಗಳು ಮಾತ್ರ ತೂಪ ಈ ಕೊಲೆರ ಬೆಂಗಳೂರು ಕೊಲೆರ ಪನ್ಪುನ ಇತ್ತೀಚಿ ಇತ್ತ ಕುಡ ಬೈತಿನ ಕೊಲೆರ ಕೊಲೆರ ಭಾರಿ ಅಪಾಯಕಾರಿಯಾದಿತ್ತನ ಒಂಜಿ ಸೀಕ್ ಐಟ್ ಬಾಂತ ಬಂಜಿಡ್ ಪೋಪು ನಿಂದು ಮನ್ಪೇರು ತುಳು ಭಾಷೆಡ್ ಅಂತ ಬಾಂತ ಬಂಜಿಡ್ ಪೋದು ಮೈತ ನೀರು ಕಡಿಮೆ ಆಪುನಂಚಿನ ಈ ಪೊರ್ತುಡು ನಮ್ಮ ನಮ್ಮ ಆರೋಗ್ಯನ ಕಾಪಾಡೋದ್ನಾಂಡ ಮಸ್ತ್ ಒಂದೇನು ಮಾತ ಕೆಲವು ವಿಚಾರಗಳನ್ನು ನಮ್ಮ ತೆರೆದು ಮುಂದೆ ದುಂಬಾರು. ನಮ್ಮ ಎತ್ತ ಕೂಡ ಅಡಿಗೆ ಬೆನ್ನೆದ ಅಡಿಗೆ ಪೋಪುಂಡು ಬರಿ ಕಡ್ಪುನು ಇನಿ ಬರಿ ಕಡ್ಪುನ ಇಜ್ಜೇರು ಕಡ್ಪವನ ಇಜ್ಜೇರು ಅಂಚಿತ್ತಿನ ಕಾಲಡುಲ್ಲ ದುಂಬು ಬರಿ ಕಡ್ಪುನ ಉದ್ದೇಶ ದಾದ ಎತ್ತೋ ಜನಕ್ಕೆ ಅವು ಗೊತ್ತುಜ್ಜಿ. ಪಂಡ ಕಂಡೋಗು ಪುನೀತ ಬಲ ಕೊನ್ನಾಗ ತಮೇರಿನ ಬಲ ಪಂಡ ಏಪಲ ನಮ್ಮ ಕಂಡ ಕರ ಇತ್ಯಾದಿಲೇನು ಮಾತ ಬರಿ ತರದು ಎತ್ತು ದಗ್ಗನ ಸರ್ಕೆ ಮಲ್ತದೆ ಅವೇನು ಸಮತಟ್ಟ ಮಲ್ತ ದಿವಂಡ ಅಲ್ಪ ದಾದಾಪುಣ ಪಂಡ ನಡುತ ಮಣ್ಣು ಬರಿಕ್ ಬೂರ್ದು ಬೊಕ್ಕ ಬರಿ ಮಣ್ಣು ದೀಪಿನಿ ಪಡದಲ್ಲ ಒಯ್ಕ್ ಪಂಡ ಬರಿ ಮಣ್ಣು ಬನಗ ಸುಗ್ಗಿ ಅಂದ್ ಸುಗ್ಗಿಗೆಲ್ಲ ಕೊಲಕೆಗಲ ಸುಗ್ಗಿ ಮಧುಮಾಲು ಕೊಲಕೆ ಪೆದ್ಮೆದಿ ಕಾರ್ತಿ ಸೂಲೆ ಪಣದು ಪಣ್ತೇರು ಪಂಡ ಕಾರ್ತಿ ಎಂಚ ಮಲ್ತಂಡಲ ಅప్పుడు ಕಾರ್ತಿಗೆ ತರೆ ನೀರು ಸುಗ್ಗಿಗೆ ಆಜ ನೀರು ಕೊಲಕೆಗೆ ಅಡಿ ನೀರು ಪಂಡದು ಅವೇನು ಆ ರೀತಿ ಬುಲೆ ಭಾಗ್ಯೋಡು they ಮಲ್ದಿಯರ್ ಪಣ್ಣಾಗ ಈ ದೊಂಬುದ ಪೆಟ್ಟಿಗೆ ಡಾಕ್ಟ್ರ್ ಪಣ್ಲೆಕ್ಕ ಆ ಪರ್ತಿದ ಕುಂಟ್ರುಲು ಏನು ಮಲ್ಪುಣಿತ ಉದ್ದೇಶ ಪಂಡ ಇತ್ತೆ ಮುಡಿತಿ ಮಡಲ ದೊಂಪ ಅದು ದೊಂಪ ಅಂತರ್ದೊಂಪುಲೇನು ಮದ್ಮೆ ಪಾಡೊಂದು ಉತ್ತೇರು ಅಂಡ್ ಐಕ್ ಈ ಪರ್ತಿದ ಕುಂಟುದನೆ ಮೇಲ್ಕಟ್ಟು ಕಟ್ಟ ಮೇಲ್ಕಟ್ಟು ಕಟ್ಟಂಡಲ ಐಟ್ರ ಬೊಕ್ಕ ಕೊಡಿ ಪಾಡುನ ಒಂದು ಸಂಪ್ರದಾಯ ಉಂಡು. ಆ ಕೊಡಿ ಅಡಿಟ್ಟೆ ಪೇರುತ್ತಿನ ಪೆಲತ್ತ ಮರತ ಕುರ್ಸಿದ್ದು ಐಕಲಾ ಬೊಲ್ದು ಕುಂಟು ಪಾಡ್ದು ಮದ್ಮಯ ಮದ್ಮಲನ ದಾರೆದ ಮನೆಟ್ಟು ಕುಲ್ಲವನು ಪಂಪಿನ ಒಂಜಿ ಸಂಪ್ರದಾಯ. ಅವು ದಾರೆದ ಮನೆಟ್ಟು ಕುಲ್ಲನ ಗಯ್ಯಂಚಾಕಲೇನ ಐತ ಶೃಂಗಾರ ಮಲ್ತದ ಕುಲ್ಲವನ ಅಂಚನೆ ದೇವರನ ಸಾನ್ನಿಧ್ಯಳ್ಳ ರಂಗಪೂಜೆಗ್ ರಥಕ್ಕೂ ಅಂಚು ಪ್ರತಿ ಒಂಜೆಕಲ ಆ ಕೊಡಿ ಪಾಡುನ ಒಂಜಿ ಸಂಪ್ರದಾಯ ಉಂಟು. ಆ ಕೊಡಿ ಅಡಿಟ್ಟೆ ದೇವರೆಲ್ಲ ಕುಲ್ಲವುಡು ಪಣದು ಅನ್ನಗ ಬೊಲ್ದುಗಾತ ಮಹತ್ವ ಉಂಡು ಆ ಪರ್ತಿದ ಕುಂಟುಗಳ ಆತ ಬೆಲೆ ಉಂಡು ಅವು ದುಂಬುಡು ಟೊಪ್ಪಿ ಒಂದು ದುಂಪು ಒಪ್ಪಿನ ಒಂದು ಸಂಪ್ರದಾಯ ಆಯ್ತು. ಮದ್ಮಯಲ್ಲೇಗೆಲ್ಲ ಟೊಪ್ಪಿನೇ ದೀದು ಕಬರ್ ಕಚ್ಚ ಪಾಡ್ದು ಮೇಯ್ಕ ಮೇಯ್ಸಾಲಿ ಪಾಡೊಂದು ಒಂಜಿ ಐತ ಶೃಂಗಾರ ಮಲ್ಪುಣ ಆತನು. ಅಂಚನೆ ದೈವ ದೇವರಿಗೆ ಉಂತನ ಕೊಲೆಗಲ ಕೆಂಪು ಅರುತ ಬೊಲ್ದು ಕುಂಟುನೇ ತುತ್ತವನ ಒಂಜಿ ಸಂಪ್ರದಾಯ ಇರ್ತದೆ. ಇತ್ತೆ ಆಧುನಿಕ ಪರಿಸ್ಥಿತಿ ಪಟ್ಟೆಲೆ ಮಾತ ಇಂಚ ಸೀರೆ ಮಲ್ತದೆ ತುತ್ತುದು ಪೊರ್ಲುತ ಕಾಲುಗು ತಕ್ಕ ಕೋಲ ಪನ್ಪಿನ ಲೆಕ್ಕ ಬದಲಾವಣೆ ಮಲ್ತೊಂದು ಬರೋದುಂಡು. ಮದ್ಮೆ ಮದ್ಮಲೆಲ್ಲೆಗಲ ಮಾತ ಇತ್ತೆ ಶಾಮ್ಯಾನ ದಡಿಟ್ಟು ಬೆಚ್ಚುಡು ಕುಲ್ಲರಿಗೆ ಆಪುಜಿ ಆ ಏರ್ ಕಂಡೀಷನ್ the room ಇತ್ತ ಕುಲ್ಲು ನೆಡ್ದಲ ಮಡಲ ದೊಂಪೊಡು ಸೂರ್ಯನ ಕಿರಣವನ್ನು ತಡೆತದು ಬೊಲ್ದು ಕುಂಟ್ರು ಪಾಡಿನ ಮೇಲ್ಕಟ್ಟಡು ಸಮಶೀತೋಷ್ಣ ವಲಯವಾಯಿನ ಅವೇನೆ ಅವು ಜನಕುಲಿಗೆ ಮಾತ ಪ್ರಕೃತಿ ಅವೇನು ಕೊರ್ಪೆಂಚಿತ್ತಿನ ರೀತಿ ರಚ್ಚೆ ಬಾಜಿ ದುಮ್ಮುದಗುಲು ನಾಡು ಬತ್ತದನ ಒಂಜಿ ಸಂಪ್ರದಾಯ. ಈತ ಸದಾನಂದ ನಮ್ಮ ಐಡ್ದಲ ಪಿರಕ ನೋಡುಂಡ ಒಂಜಿ ಕಾಲೋಡು ಪಜ್ಜಿ ಮಡಲದ ದೊಂಪ ಪಾಡ್ದು ಐತ ಮಿತ್ತು ಮಣ್ಣು ಪಾಡ್ದು ಕೊಡಿಪು ಕೊಡಿಪ ಅವಳಿಗೆ ಐಕ್ ಪನಿ ದೊಂಪ ಅಂದ್ ಪುದಾರ್ ಪನಿ ದೊಂಪ ಪಾಡ್ದು ಸುತ್ತ ಮೂಜಿ ಸುತ್ತ ಮಡಲ್ ಕಟ್ಟದು ಐಕ್ ಅವಲ ಮಡಲ್ ಕಟ್ಟುನತ್ ನಮ್ಮ ಮುಡ್ಡೆಲದ ತಟ್ಟಿ ಕಟ್ಟೋಡಿಗೆ ಮುಡ್ಡೆಲದ ತಟ್ಟಿ ಕಟ್ಟದ ಐಕ್ ನೀರು ಪಾರ ಅವಳಿಗೆ ಬೊಕ್ಕ ಪಿಂಗಾರೋಡ ಐತ ಮಲ್ಪೊಡು ಪಂದ್ ಬಚ್ಚಿರದ ದೊಂಪ ಅಂದಲ್ಲ ಬಚ್ಚಿ ಐದು ಬೊಕ್ಕ ಬಚ್ಚಿರ ಬತ್ತೀನಿ ಬಚ್ಚಿರ ದುಂಬು ಪನಿ ದೊಂಪ ಪಾಡೊಂದಿದ್ದರಿಗೆ. ಆ ಪಜ್ಜಿ ಮಡಲ ದೊಂಪದ ಮಹತ್ವ ಅವು ಏತ ಸಂಪು ಪನ್ಪಿನ ಕೊಂಚ ಉದಾಹರಣೆ ಪಿಲಿ ವೇಷದ ಕೊಲು ರಂಗು ಪಾಡ್ವೇರು ರಂಗು ಪಾಡಿನಗುಲು ಪಜ್ಜಿ ಮಡಲದ ಮಿತ್ತು ಜೆಪ್ಪುಡು ಪಣದು ಉಂಟು. ದಾಯ ಪಣ್ಣಗ ಆ ಪಜ್ಜಿ ಮಡಲು ಆ ಒಯ್ತಿನ ಪೇಂಟ್ ಉಂಡತ್ತ ಐತ ಉಷ್ಣನು ಪಜ್ಜಿ ಮಡಲು ಒಯ್ತನು. ಅವು ಪ್ರಕೃತಿದ ಪಜ್ಜಿ ಮಡಲದ ದೊಂಪಲ ಆ ಇನಿಗೆಲ ದಾದಾಪಣ ಪಣ್ಣಗ ಧರ್ಮ ನೇಮಗು ಕಂಪಲ್ಸರ್ ಆದ ಪಜ್ಜಿ ಮಡಲು ಮುಡಿನೆತ್ತೇನೆ ಧರ್ಮ ನೇಮದ ದೊಂಪ ಪಾಡೋಡು ಪಣದು. ಈ ಪಜ್ಜಿ ಮಡಲದ ಬಗ್ಗೆ ನಮ್ಮ ಪನ್ಪುಣಂದಾಂಡ ಪಜ್ಜಿ ಮಡಲ ಗುಂಡೋಡ್ದು ಸಿರಿಕಲ್ನ ಗುಲ್ಪಿದಾಡಿನ ಕ್ರಮ ಉಂಟು. ಆದಿ ಆಲಡೆ ಮಾತ ಪಜ್ಜಿ ಮಡಲ ದೊಂಪ ಅವಡು ಇರ್ನ ಗರಡಿನ ಮಾತ ಒಲಿಮದೆ ಅಂದಿತ್ತು ಒಲಿಮದೆ. ಒಲಿಮದ ಕಡಿಮೆ ಆತು. ಕಡಿಮೆ ಆಯ್ತು. ಅಂಚ ಒಲಿಮದೆ ಹಿಡ್ದು ಪಿದಾಡ್ನಂಚಿನ ಒಂದು ನಮ್ಮ ಗಂಡ ಗಣಕುಲ್ನ ನೇಮಡು ಆಯ್ ಪಜ್ಜಿ ಮಡಲ ಒಂದೆಟ್ಟೆ ಮಡಲ್ಡೆ ಆಕೆಡಿಗೆ ಪಿರಿಯ ಅಂಚಿನ ಪಿಲಿ ಕೋಲೊಡ್ಲ ಅಂಚಿನ ಪಜ್ಜಿ ಮಡಲ. ಒಂದೆಟ್ಟ ಜೆತ್ತದ ರಾತ್ರಿ ಪುಲ್ಯ ಗುಂಡದ ಉಲೈಡೆ ದೈವಸ್ಥಾನದ ಗುಂಡದ ಉಲೈಡೆ ಜೆತ್ತದ ಆಯ್ಗೆ ದೈವ ಸಾಕ್ಷಾತ್ಕಾರ ಆಪಣ ಈ ಪಜ್ಜಿ ಮಡಲ್ಗೆ ಒಂಜಿ ರೀತಿದ ಭಾರಿ ಶಕ್ತಿ ಉಂಟು. ಬೊಕ್ಕೊಂಜಿ ಕೊಡಿ ಇಂದು ಪಂಡ ಕೊಡಿ ವಿಶ್ವದ ಶಕ್ತಿನ ಒಟ್ಟು ಮಲ್ತದ ಒಂಜಿ ತಾರಾಯ್ದ ರೂಪಡು ಅವೇನು ಒಟ್ಟು ಮಲ್ತದ ಒಂಜಿ ಮಂಡದ ಮಿತ್ತು ಕಟ್ಟುನಂಚಿನ ಒಂಜಿ ಪ್ರಕ್ರಿಯೆ ಇಡೀ ವಿಶ್ವದ ಶಕ್ತಿನ ಒಟ್ಟು ಮಲ್ಪುನಂಚಿನ ನಮ್ಮ ಕೇಂದ್ರ ಇಡೀ ನಮ್ಮ ಆಂಟನ್ನ ಅಂದ್ ಪಂಡ್ಪಾತ್ ಅಂಚಿನ ಒಂಜಿ ಶಕ್ತಿ ಕೊಡಿಕ್ ಉಂಡು ಐತ ಅಡಿಟ್ಟೆ ಬಲೋಲಿ ಪಾಡ್ದು ಇನ್ನ ದೈವಾಚಾರದ ದೊಂಪೊಡು ಮುಕ್ಕಾರ ಮುಜಾಂದ ಬಲಿ ಒಲಿದಿದ್ದು ಐಕ್ ಚರು ಪಾಡ್ದು ಮೂಜಿಕಾರ ಮುಕ್ಕಾಲ್ಗೆಡು ಅವೇನು ದೀಪೇರು ಖಂಡಿತ ಮೂಜಿಕಾರ ಮುಕ್ಕಾಲ್ಗೆಡೆ ದೀಪ ದೀಪಿನಲ ತೌತ್ಯದ ಬೊಂಡುಗೆ ಎತ್ತಿದ್ದು ಐಟ್ ದೀಪನು ದೀವೋಡು ಎಣ್ಣೆ ಮೈತಿದ್ದು. ತುಕ ಪಾತ್ರ ಕತೆ ಕೊಡಲಾತ ದುಂಪೋಪುಂಡು ನಿಕಲಲ ವಿಚಾರ ಪಟ್ಟೊಂಡಿಲಿ ಪಗ್ಗು ನಮ್ಮ ತುಳುವೆರ್ನ ಹೊಸ ವರ್ಷದ ಹೊಸ ತಿಂಗಳು ಪಗ್ಗು ತಿಂಗಳ ಬಗ್ಗೆ ಪಾತ್ರ ಕತೆ ಮಲ್ಪುಗ ಒಂತೆ ಪಡ್ತರದು ಬೊಕ್ಕ. ಗರಿ ಎಂಟರ್ಪ್ರೈಸಸ್ ನಿಕಲ ದುಂಬತಿ ಕಡಿದೀಪಿನ ಚಿತ್ತಿನ ಪಟ್ಟಾಂಗದ ಕಟ್ಟೆ ಕೂಡ ನಿಕಲ ಮಾತಿರಲ ಮೋಕಿಡಿದು ಕೊನೊಂದು ಇನಿ ಪಾತ್ರ ಕತೆ ಮಲ್ತೊಂದುಲ್ಲ ಪಗ್ಗುದ ಬಗೆಟ್ ಕುಡಂಜಿಲೆ ಪಲ್ಪ ಕಾತೊಂದು. ಹಲೋ ಹಲೋ ನಮಸ್ತೆ ಮುಜ್ಜನಕಲ. ನಮಸ್ಕಾರ ನಮಸ್ಕಾರ ಬಲ್ಲೆ ಪಗ್ಗುದ ತಿಂಗಳದತೆ ನನ್ ಪಗ್ಗು ಬೊಕ ಮದಿಮೆದ ಪಂಡರತೆ ದೊಂಪ ಎಂಕ ಎಂಕ್ಲೆಗ ಅಂಚೆನೆ ಮದಿಮೆ ಆತೀನಿ ಇಲ್ಲಡೆ ದೊಂಪ ಮಾಡ್ತಾ ಆತೀನಿ ಕಂಡೋಟ್ಲ ಒಣಸುಗ್ಲ ದೊಂಪನೆ ಬೊಕ್ಕ ದುಂಬು ಪಾಲೆದ ಮರತ ಮೂರ್ತದ ಕಬೆ ಕಟ್ಟಂಡತೆ ದುಂಬು ಬೊಕ್ಕ ದೊಂಪ ನಾಲ್ ಮೇಯ್ತಲ್ಲ ಮುಕುಲು ಮಡಿವಾಳೇರ್ ಬತ್ತದ ಕೊಡಿ ಪಾಡ್ದು ನಡುಕೊಂಜಿ ಕೊಡಿ ಕಟ್ಟುನ ಅಂತರ್ದೊಂಪ ಪಾಡ್ದು ಐತಮಿತ್ತು ಕೊಡಿ ಅಡಿಟ್ಟು ನಡುಕತೆ ಬೊಕ್ಕ ಒಂದು ಆನುಲೆಗ್ ಒಂದು ಅಂಚಿನ ಮೀಸೆ ದೆಪ್ಪುನ ಒಂಜಿ ಕೊಡಿಟ್ ಏನ ಕಟ್ಟುನ ಕೊಡಿಟ್ ಒಂಜಿ ತಾರ ಐತೆ ಒಂಜಿ ತಾರ ಇಲ್ಲ ಕುಕ್ಕು ತಪ್ಪುಲ ಕುಕ್ಕು ತಪ್ಪುಲ ತಾರ ಇಲ್ಲ ಪಂಡ ಎಂಕ್ಲೆಗ್ ಇಲ್ಲಡೆ ಮದ್ಮೆ ಆತೀನಿ ಅಂಚೆ ಎಂಕ್ ನಿಕುಲು ದೊಂಪ ಬಂದಾಗ ಅವೇ ದೊಂಪೊಡ ಹಾತೀನಿ ಬಟ್ರ್ ನಕುಲು ಬತ್ತದಾಕ್ತು ಊರ್ದಾಕುಲ್ಲ ಜಯಂತ ದಯಬತ್ತಿನ ಗೊತ್ತೇನೆ ದೊಂಪದ ವಿಚಾರ ಇನಿ ಪಗ್ಗು ತಿಂಗಳು ಬಾರಿ ಸಿಕೆ ಉಂಡು ದುಂಬಲ ಸಿಕೆ ಎತ್ತನು ಅಂಡ ಇತ್ತೆ ಬಾರಿ ಸಿಕೆ ಉಂಡು ಆಂಡ ಎಂಚಿನೆ ಗೊತ್ತೇನೆ ಸಿಕೆ ತನ್ನಡು ಎಂಚ ತಡೆಪೊಲಿ ಬಂದ್ಬಿಡಕ್ ಆ ಮಡಲ್ದ ದೊಂಪ ಐಕ್ ಮಡಲ್ದ ಪಜ್ಜಿ ಮಡಲ್ ಪಜ್ಜಿ ಮಡಲ್ದ ನಮಕ್ ಪುಟ್ಟಿ ಸೈತಿನಿಕಲ್ ಕೆಲವರೆಗ್ ಪಜ್ಜಿ ಮಡಲ್ಡೆ ಜೆಪುಡಾದ ಮೀಪಾವೇರು ಜೆಪುಡಾವೇರು ಬೊಕ್ಕ ನಂಕ್ ದೈವಲೆಗ್ಲ ಪಜ್ಜಿ ಮಡಲ್ಡ್ ಬಲಸೊಂದು ಉಪ್ಪುಂಡು ಕೆಲವು ಕೊಡ್ಡು ಪಜ್ಜಿ ಮಾಡಲ್ಡ್ ಬಲಸುವೇರು ಕೆಲವು ಮಡಲ್ಡ್ ನಮಗೂ ನಲ ಉಂಡು ಮನೆ ಮುಂಚೆ ಐಕ್ ಮದ್ಮೆ ಮಡಿವಾಲೇರು ಬತ್ತದ ಮಲ್ಪುನೇಕ್ ಮೋಂದಲೆ ಬೆನ್ಪಿನಿ ಮೋನೆದ ಕಲೆ ಕಲೆಪಿನಿ ಐಕ್ ಮೋಂದಲೆ ಬೆನ್ಪಿನಿ ಆನಿ ಆನಿ ಅದಿಮೆ ಪಕ್ಕ ಮೋನೆದ ಕಲೆ ಕಲೆ ದುಂಬುದ ಕಲ ಬೊಕ್ಕ ದಾದೆ ಗೊತ್ತಂಡೆ ಒಂಜಿ ದುಂಬು ಇತ್ತೆ ಹೆಂಗ್ ಕಾಪುಂಡು ನೆರ್ದು ದುಂಬುದ ಮುಲಿತ ಇಲ್ಲೇ ಆ ಒಂದು ಅಪ್ಪಗ ಬರ ಇತ್ತನೆ ಸಂಗೀತ ಬರ ರಿಸಾರ್ಟ್ ಬತ್ತ ಮುಲಿತಾನೆ ಮಲ್ದೆ ಮಾತಾಡಿ ಸತ್ಯವಾತ್ಲ ಅಣ್ಣ ನನ್ನ ಉಂಡತೆ ಒಂಜಿ ನಾ 10 ವರ್ಷ ಪೋಂಡದು ಪುರ ಮುಲಿ ಮಾತ್ರ ಆಪಿನ ಗುಡ್ಡೆ ಪೋಂಡು ಆಂಡ ಮುಲಿಕ್ಕೆ ಬಾರು ಮಡಲ್ ಆಡಿಕ ಪಾಡ್ದು ಒಂಜಿ ಮುಲಿ ಬೇಂಡ ಆ ಇಲ್ಲಡು ಸೆಕೆ ಲಜ್ಜಿ ಚಲಿ ರಡ್ಡು ಲಜ್ಜಿ ಸೆಕೆಕ್ಲ ಎಡ್ಡೆ ಚಲಿಕ್ಲ ಎಡ್ಡೆ ಅತ್ತ ಜಯಂತಕ್ಕ ನಿಖಲ ಮದ್ಮೆದ ಪೊರ್ತುಡಿ ಸಂಗೀತ ಒಂದು ಬರುತ್ತಾನೆ ಮೆಹಂದಿ ಬರ ಇಜ್ಜಪ್ಪ ದಾಲ ಇಜ್ಜಿ ನವೀನಣ್ಣ ಸತ್ಯ ಮನ್ಪೇನ ಲಾರಿಡು ದಿಬ್ಬನ ಒಯ್ದಿನಿ ಒಯ್ಟೆ ಲಾರಿ ಲಾರಿಡು ಸರಿ ಅವಲ್ಲ ದುಂಬಾರಿ ಅತ್ತೆ ಲಾರಿ ಅತ್ತೆ ದುಂಬು ನಡತ್ತದ ಪೋನಾಗ ಕುದುರೆ ಸಾರಾಟಿಡು ಮದ್ಮೆ ಮದ್ಮಲೇನು ಕುಲ್ಲಾದೆ ನಡತ್ತೊಂದು ಬರ್ಪಿಂಚೇತನ ಸಂಪ್ರದಾಯ ಉತ್ತಮ ಅಂದಂದು ದುಂಬು ಬೊಕ್ಕ ಗೀಟಿಗೆ ಬತ್ತೊಂದು ಸಾರಟ್ಟು ಸಾರಟ್ಟು ಅಂದು ಒಂದು ಅಂಚಜ್ಜಿ ಅಂಕಲ್ನ ಪಗೆಲ್ಡಾತೀನಿ ಲಾರಿಡ್ ಬೈದೀನಿ ದಿಬ್ಬನ ಬೊಕ್ಕ ಇತ್ತೆದಲಕ ಮಾತ ಅವು ಮಾತ ದಾಲಜ್ಜಿ ಇತ್ತೆದಲಕ ಆಡಂಬರ ಬೊಕ್ಕ ಪದ್ಯ ವನ್ಪಿನ ಡಿಜೆಗಿ ಲಜ್ಜಿ ಪಾರ್ದನ ವನ್ಪಿನಿ ದುಂಬು ಮದ್ರೆ ಹೆಂಗಿದ್ದೀನಿ ಮದ್ರೆ ಹೆಂಗಿತ್ತೀನಾಗ ಪಾರ್ದನ ವನ್ಪಿನಿ ದುಂಬು ಅವೇ ಸಂಗೀತ ಅವೇ ಐಕಿತ್ತಿನ ಅಂಚಿನ ನಿಜವಾದಲ ವನ್ಪೇನ್ ಐಕ್ ಪವರ್ಲ ಉಂಡು ಆತು ವರ್ಷ ಮದ್ಮೆ ಹಚ್ಚಿನಕ್ಲ ಡೈವರ್ಸ್ ಆತನೆ. ಇಜ್ಜಿ ಇತ್ತೆ ಈ ಡಿಜೆ ಸಂಕಬಸನ ಪೂರ ದೀದ್ 4 ದಿನ ನಾನೇ ಬುಡ್ಪಿನಂಡು. ಅವು ಮದ್ರಂಗಿ ದೀಪಿನತ್ತು ಮರ್ದು ದೀಪಿನಿ ಪಂತೀನಿ. ಮರ್ದು ದೀಪಿನಿ ಮರ್ದು ಮರ್ದು ದೀಪಿನಿ ಆಯುರ್ವೇದದ ಅಂಶ ಅಂದ್ ಪುದಾರ್ ಮನೆಯರೆ ಮರ್ದು ಐಕ್ ಬಚ್ಚಿರೆ ಪೂಲು ಪಾಡ್ದು ಕಡೆಪಿನಿ ಕಡೆದು ಮೈತಿ ಜಾಪಿನಕುಲು ಕಡೆದು ತಿಪ್ಪಿಡು ಸುರು ಬಚ್ಚಿರೆ ಬಜ್ಜೆ ಲತ್ತು ಬಜ್ಜೆ ಅಂದವೆ ಲತ್ತು ಬಜ್ಜೆ ಮದಿರಂಗಿದ ತುಪ್ಪು ಮದಿರಂಗಿದ ತಪ್ಪು ತಪ್ಪು ತಬುರು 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 ಪಾಡಿದ್ದಾರೆ ಜಿಂಕ್ಲೆಗ್ ಒಂದು ಬಜ್ಜೆ ಬಚ್ಚಿರೆ ಮರ್ದು ತಪ್ಪ ಅವೇ ಮದ್ರಂಗಿ ತಪ್ಪು ಐದು ಪಕ್ಕ ಕಡೆ ನಂಗೆ ಪಾತ್ರ ಇಜ್ಜಿ ಪಾತ್ರೆ ಪಾತ್ರೆ ಅವ್ರ ಮೈತಿ ಎಲ್ಲ ಕಡೆ ದುಂಬು ಮೈತಿದೆಲ್ಲ ಕಡೆಪಿ ನಾವೊಂದು ನೆಟ್ಟು ಗೊತ್ತು ನೆಂಜು ಕೊರ್ದು ದೀಪಿನ ದಿಕ್ಕು ಆಣು ತಿಪ್ಪಿ ಕೊರ್ದು ಓ ಆಣು ತಿಪ್ಪಿ ಆಣು ತಿಪ್ಪಿ ಹಿಡ್ದು ಎತ್ತದು ದೇವಲಿಗೆ ಮಾತ ದೀದು ಬೊಕ್ಕ ತೊಳಸಿ ಓ ಪಜ್ಜಿ ಕೊರಂದು ಪಜ್ಜಿ ಕೊರಂದು ಅಂದ್ ಪಜ್ಜಿ ಕೊರಂದುಡುಂಡತೆ ಪಜ್ಜಿ ಕೊರಂದುದ ಮೈಪುಲ ಉಂಡತೆ ಸತ್ಯ ಮನ್ಪೆ ನುಂಗೇರ್ ಮಡಲ್ದ ಮೈಪುಡ್ದು ಪಜ್ಜಿ ಮಡಲ್ದ ಮೈಪೆ ನಂಗೆ ಇಲ್ಲ. ಅವು ದಾಯಗ ಅಂಗಾಯಿಗಲ ಅಂಗಾರುಗಳ ದೀಪಿನ ಗೊತ್ತುಂಡೆ. ಅಂಗಾಯಿ ಅಂಗಾರು ಅನ್ಪಿನವು ನರನಾಡಿದ ಕೇಂದ್ರ ಸ್ಥಾನ. ಐಕ್ ಸಂಪು ಕೊಲ್ಪರೆಗೆ ಹೆಸರಾದ ಅಂಗಾಯಿಗಲ ಅಂಗಾರುಗಳ ಆ ಮರ್ದದ ತಪ್ಪುನ ಅರೆತ್ತದೆ ಆಯುರ್ವೇದದ ಅಂಶ ತಿಂಚಿತನ ಅವಿನ ಸರಿಯಾದ ಪತ್ತಾಣಂತೋ ಇಂದ ನೆತ್ತಿಗಲ ಅಂಗಾರುಗಳ ಪತ್ತಾಂಡ ಸಂಪು ಕೊಲ್ಪೋಡು ಪಂಡದ ಲೆಕ್ಕ. ಐಕ್ ಮರ್ದ ದೀಪಿನಿ ದುಂಬು ಮದಿಮೆ ಆಟ ದುಂಬು ಏರ್ಲ ಮದ್ರೆಂಗ್ ದಿಪ್ಪೆರ್ಡ ಒಂಜಿ ಕೈಕ್ ಮಾತ್ರ ದಿಯರತೆ ದುಂಬುದ ಕಟ್ಟರು ಮದಿಮೆಗ್ ಮಾತ್ರ ರಡ್ಡು ಕೈಕಲ ದೀಪಿನಿ ಅಂತ ಒಂಜೇ ಕೈಕ್ ದಿವೋಡು ದತ್ತ ಕೈಕ್ ಬಲತ ಕೈಕ್ ದಿಯ ಕಾರುಗ ಇತ್ತ ಕಾರುಗಳ ದೀಪರ ಮುಂಗಾಯ್ದು ಬಿರೆಲ್ಲ ಕೊಡಿ ಬಿಟ್ಟ ಮೊರಂಪುರ್ದು ಪಾದ ಮುಟ್ಟ ಮೊರಂಪು ಪಂಡ ಮರ್ದ ದೀಪಿನ ಗಾಲೋಡು ಅವು ಆಯುರ್ವೇದದ ಅಂಶತ್ತಿನ ತಪ್ಪು ಕೊಡಿನ ಅರೆತ್ತದು ಸಂಪು ಕೊಲ್ಪರೆ ಪತ್ತಾದಂಡ ಇತ್ತೆ ಕೆಮಿಕಲ್ ಎತ್ತಿನೇನು ಮಾತ ಟೀ ಬುಡು ಕನತದೆ ಅಂಗಾಯಿ ಮುಂಗಾಯಿ ಇಡ್ದು ಕಿದುಕಲ್ದ ಅಡಿಮುಟ್ಟ ಮಾತ ಹೂಬಲ್ಲಿ ಬುಡ್ಪಾದ ಐಟ್ ಕಾಯಿ ಸಮೇತ ನೇಲು ನೆಕ್ಕ ಬರ್ತದೆ ದೀನ ಮಾತ ಇತ್ತದ ಕಾಲೋಡು ಅವು ದಾದಾಪುನ ಎಲರ್ಜಿ ಆದ ಡೈವರ್ಸ್ ಆಪಿ ಬೊಕ್ಕದಾಲ ಆತ ದೀಪನೇ ಕೇತು ಖರ್ಚು ಐಕ್ ಖರ್ಚು ಏತಾಪುಡು ತುಲೆಗೆ ನಾ ಸರಿ ಇನ್ನ ಜಯಂತ ಪಾತೆನ ಸರಿ ಅರ್ಥ ಒಂದುಜಿ ಕೇನೊಂದುಜ್ಜಿ ಸರಿ ಸೊಲ್ಮೆಲು ಬಂದ್ರೆ ಅಕೇರಿ ಬರುಂದಲ್ಲ ನಿಕಲಲ್ಲ ವಿಚಾರ ನನ್ನ ಪಟ್ಟಾಂಗ ಬಾಡ್ಲೆ ತುಳುವೆರ ಪಗ್ಗು ತಿಂಗಳು ಅಶ್ಪತ್ಮೂಜಿ ಅಶ್ಪತ್ರೆರಡು ಮುಪ್ಪತ್ತೊರ್ಮ ನಲ್ಪ ಪತ್ತು ಪಗ್ಗು ಬಣ್ಣ ಒಂದು ಪೂರ ಬರುಂಡು ಮದ್ಮೆದೆಲ್ಲ ಪೊರ್ತುಂದು ವಿಶೇಷ ಮದ್ಮೆ ಅಜ ತತ್ತೊಂದು ನಮ್ಮ ಪಗ್ಗು ಯಾಕಡೆ ಬೆನ್ನಿದ ನಮ್ಮ ಪನಂತ ಬರಿ ಕಡಪನ ಒಂಜಿ ಬಹುಶಃ ನೀರು ಅಂತಾರಲ್ಲ ಒಂಜಿ ಕಾರಣ ಅವು ನೀರು ಬರಿಟ್ ಪಂಡಗ ತುದೆ ಬರಿ ತಕೊಂಡರು ಜಂಜಿ ಹೊಟ್ಟೆ ಮಲ್ತದು ಪೂಂಡು ಬೊಕ್ಕ ನಕ್ಕೂರು ಹೊಟ್ಟೆ ಮಲ್ತದ ಪೂರ ಅವು ಸಾರಿನದ ಲೆಕ್ಕ ಹಾಪುಂಡು ಪುನಿ ಐಕಸರಾದ ಅವಿನ ಪೂರ ತರದು ಉಲಾಯ್ ಪಾಡ್ದು ಪಜಿರ್ಲೆ ಮತ್ತು ಕೆತ್ತಿಗೆತ್ತದು ಐಕ್ ಉರ್ರ ಐತಿನ ಉರ್ರ ಮಣ್ಣನ್ನು ಪೊರ್ಲು ಮಲ್ತದ ಪೂಜಿದ್ ಐಕ್ ಕೇಬೊಂಜ ಬಿರ್ಕುನ ಒಂಜಿ ರೀತಿಲ ನೀರು ಉಂತರೆಗ್ ಬೋಡಾದ್ ಆ ಬಾವೆ ಮಣ್ಣು ಪತುಪೊಂಡ ಐತ ಬರೀಟ್ ಕೊಲಕೆದ ಮತ್ತ ಒಂದೆಟ್ಟು ಒಂಜೊಂಜಿ ಉರ್ದುಲೇನು ಕೋಂತುನು ತೋಜಿಂಡ ಉರ್ದು ಸೊರ್ಕುದು ಗೆಜ್ಜದ ಲೆಕ್ಕ ಕೋಡು ಪತ್ತದೇನಲ್ಲ ಬೊಕ್ಕೊಂಜಿ ನೋಡಿ ಎರು ಆತ ಬರಿಕ್ ಮಾದಾರೆ ಆಯ್ತು ಮಾದವರೆ ಐಕತ್ರ ಅಲ್ಪ ಬರಿ ದೆಪ್ಪುನ ಆಗತ್ತೆ ಒಂಜಿ ಉದ್ದ ಫಲ್ಲ ಸರಿ ಈ ಸುಗ್ಗಿ ಕೊಲಕೆ ಮಾತ ನೀರು ಕಡಮೆತ್ತಿನ ಪೊರ್ತು ಕಂಡನು ಕರಗಾದೆ ನಮ್ಮ ಊರ ಮಲ್ತದು ಐದು ಬೊಕ್ಕ ನಡುಪಿನಿ ಬೊಕ್ಕ ಒಂಜಿ ಚೂರ್ಲ ನೀರು ಪಿದಾಯಿ ಪೋಂದು ಲೆಕ್ಕ ತೋಡು ನೀರು ಪಂಡ್ಲೆಕ್ಕ ದೆಂಜಿ ಹೊಟ್ಟೆ ಮಲ್ಪುಂಡು ಒಂದು ಮಾತ ಹೊಟ್ಟೆ ಮಲ್ತದ್ದು ನೀರು ತಿತ್ತಗಂಡರು ಜತ್ತು ಹೋಗ್ಪುಂಡು ನಮ್ಮ ಪನೆಟ್ ಒಯ್ತದು ಪಾಡ್ದಿನ ನೀರು ಅವಿನ ಮಾತ ಜಾಗೃತೆ ಮಲ್ಪರೆಗೋಸ್ಕರ ಬೊಕ್ಕ ಪಜಿರಿ ಬುಲೆ ಇಪ್ಪುಂಡು ಅವಿನ ಮಾತ ಕೆತ್ತಕಲೆದು ಈ ಬರಿಮಣ್ಣು ಪೂಜೆ ಅಂಚಿನ ಕ್ರಮ ಇತ್ತು. ಬೊಕ್ಕ ಒಂಜಿ ವಿಶೇಷತೆ ಏನವನ್ನಾಗ ಎನ್ನ ಅಮ್ಮೇರು ಒಂಜಿ ಮುಡಿ ಕಂಡಗು ಕೈ ಓಡೆಂದ ಬರಿ ಕಟ್ತೊಂದು. ಒಂಜಿ ಮುಡಿನ ಒಂಜಿ ಮುಂಡಿ ಕಂಡಾಗ ಅವು ಒಂಜಿ ರೀತಿದ ಪಂತ ಆರು ಪಂತ ಆರು ಮೂಜಿ ಮುಡಿ ಅರಿನು ಒಂಜಿ ಮುಡಿನ ಬಾಯಿಡ್ ಅಗ್ಗಿದು ರಡ್ಡು ಕಂಕನ ಬಿರೆಲ್ ಪಾಡ್ದು ಜರ್ತೊಂದಿತ್ತಾರೆ ಆರು ಬಂದಾಗ ಬೊಮ್ಮ ಹಿಡಿತೀನಿ ಆರು ರಸಲರ್ ಆರು ಗರಡಿ ಬರಬಹುದು ಅಂಚಿನ ಗೋದೋಪೋದು ಅಂಚಿನ ಜೀವಲ ಇತ್ತು ಬೊಕ್ಕ ಬಾರಿ ಒಂಜಿ ಪ್ರಯೋಜನ ಪ್ರಕೃತಿಗೆ ಪನ್ನುಂಡ ಬೈಲು ಸಾಲು ಎಡಾಡು ಬೊಟ್ಟುಲು ಎಡಾವಾಡು ಇಲ್ಲೇ ಎದುರು ಒಂಜಿ ರಡ್ಡು ಕಂಡ ಅಥವಾ ಒಂಜಿ ಆ ಪ್ರಕ ಮಲ್ತುಂಡ ಐಟ್ ಬುಲಿನ ಕೆಯ್ಯಿ ನೀರು ಆಜಂದ ಲೆಕ್ಕ ಉಂತಿನವು ಐತ ಮಿತ್ತದ ಗಾಳಿ ತಂಪಾದ ಇಡೀ ಆ ಪರಿಸರಗು ಪೂರ ತಂಪುನು ಕೊರ್ರೆಗೆ ಸಾಧ್ಯತೆ ಎತ್ತಿನ ಒಂಜಿ ಬುಲೆ ಭಾಗ್ಯಡು ನಮ್ಮ ಸುಗ್ಗಿ ಕೊಲಕೆ ಇತ್ಯಾದಿ ಮಲ್ತಿನಿಟ್ಟು ಭಾರಿ ಪ್ರಯೋಜನ ಆಪುಂಡು ತಂಪುಗಾಲ ಸೆಕೆ ಕಡಿಮೆ ಆಪು ಖಂಡಿತ ಒಂದು ಭಾರಿ ಮೂಲವಾದತ್ತಿನ ತಾದಿ ಇತ್ತೆ ಡ್ರೈ ಆಪುಂಡು ಭೂಮಿ ಪೂರ ಏನು ಪನ್ಲೆಕ್ಕ ಮುಲಿ ಮಾಡಲದ ಇದು ಮಾಡಿಜ್ಜಿ ಕಾಂಕ್ರೀಟ್ದ ಕಾಡಾತಂಡು ಬೂರಿನ ದುಂಬು ಪೂರ ರಿಪ್ಲೇಸ್ ಆವೊಂದು ಉಪ್ಪುಂಡು ಅವು ದುಂಬು ಚಕ್ ಚಕ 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 ಚಕಾದೆ ಒವೇ ರೀತಿದ ಕಂಡ ಕರೆಟ್ಲ ಪುಲ್ಲು ಪದೀರು ಅಥವಾ ಬುಲೆ ಸಾಧ್ಯ ದಾಂತೆ ತಂಪು ಗಾಳಿ ನೀರ್ದ ಆಶ್ರಯಡು ಆವಿಯಾದ ಬರ್ರೆಗೆ ಅಸಾಧ್ಯ ಆದ ಉರಿ ಉಷ್ಣ ಜಾಸ್ತಿ ಆದ ಮರ ಮಟ್ಟ ಪೂರ ಕಡ್ತು ಪೋದು ಇತ್ತೆ ಪರಿಸ್ಥಿತಿ ಈ ನಮ್ಮಿಂದ ಪರಿವರ್ತನೆ ಆದ ಸೆಕೆ ಜಾಸ್ತಿ ಅವರಿಗೆ ನಮ್ಮನೇ ಆಹ್ವಾನ ಅನಾಹುತಲೇನು ಸ್ವಾಗತ ಮಲ್ತಿನ ಲೆಕ್ಕ ಈ ಅರೆಗೊಲಗು ಕಡೆ ಕೇಂದ್ರ ಅರೆಗೊಲಡು ಆ ರೀತಿದ ಅರೆಗೊಲಡು ಈ ಸೆಕೆತ ಟೈಮ್ ಕಪ್ಪುದ ಕುಂಟು ಪಾಡ್ರೆ ಬಲ್ಲಿ ಬಣ್ಣದ ಕುಂಟು ಪಾಡ್ರೆ ಬಲ್ಲಿ ಬೊಲ್ದು ಕುಂಟ ಪಾಂಡ ಒಂತಾಂಡಲ ತಂಪಾಪು ಅಂಚನೆ ತೆಲುಪುದ ಪರ್ತಿದ ಕುಂಟುನೇ ಪಾಡು ಕುಡಂಜಿ ದುಂಬುದಾಗ ಅಂದ್ರೆ ತೂಪುಣ ನನ್ನ ಪಗ್ಗುನ್ ತೂಪುಣ ಮುಲ್ತ ಇಲ್ಲು ಉಪ್ಪುನಂಚಿನ ಮುಲಿತ ಮಾಡನು ಬೇಪಿನಂಚಿತ್ತಿನ ಪೊರ್ತು ಒಂಜಿ ಬೇಷ ದುಂಬು ಬೇವಡು ಅಂದ್ ಅವು ಅವಳು ಬರ್ಸ ಬೇಷದ ಪನಿ ತಾಲೊಡ್ಡ ನಮ್ಮ ಮಾಡು ಬೇದ ಅವಳು ಅಂದ್ ಇತ್ತ ಒಬ್ಬರು ಇಜ್ಜಾರ್ನೆ ಈರ್ ಮಲ್ಲೆಕನೆ ಇತ್ತ ರೆಸಾರ್ಟ್ ಇತ್ತ ಶುರುವಾತ್ ನೆಲೆಲ್ಲ ನೆಲತ್ತ ಮಣ್ಣುದ ನೆಲ ಮಿತ್ತಿಡು ಮುಲಿತ ಮಾಡಿತ್ತಿನ ಕಾಲ ಸುಖತ್ತ ಕಾಲ ಇತ್ತು ಖಂಡಿತ ಅಂಬಿ ಪೂಜಿದ್ರ ನೆಲ ಕೂಡ ಕುಡಂಜಿತೆ ಕಂಡಗ ಜೈದಿನಂಚಿತ್ತಿನ ಮರತ ಗಿಲ್ಲುಲೆಂದೆ ಪುನಂಚಿತ್ತಿನ ಅವಲ ಈ ಪೊರ್ತುಡೆ ಅವಳು ಅದೆತ್ತದ ಏನ್ ಬರೋ ಕರೆಬರಿ ಕಡ್ಪುನು ಬಣದುಂಡು ಅಂದ್ ಕರೆಬೋರಿ ಕಡ್ತದೆ ಕಂಡು ಪೂರ ಬಲ್ಲೆಲೇನು ಕಡ್ತದೆ ತೂಟನ್ ಪಾಡ್ನ ತೂಟನ್ ಪಾಡ್ನ ಮಾತ ಬಿಜಿಕರೆ ಅಡ್ಪುನ ಬೊಕ್ಕ ತೋಡುನು ಸರಿ ಮಲ್ಪುನ ದೇವಣ್ಣ ಮರಿಯಲ್ಲದ ನೀರು ಗುದ್ದ ಮುಲಿ ಮುಡೆತ್ತಿ ಮಾಡಲ ಇಲ್ಲುಲು ಮುಲಿ ಮಾಡಲ ಬೇದ್ ಪೂರ ತಯಾರು ಮಲ್ಪುನು ಐಕ್ ಬಲಿಪು ಬಲ್ಪು ಪಾಡ್ದು ಮಾತ ಆತ್ ಪೊರ್ಲು ಮಲ್ತ ಕಟ್ರಂಡ ಆ ಒಂಜಿ ಇಲ್ಲದ ಕರಿ ಕಜವು ಮಾತ ಪೋದು ಬೆಪ್ಪುದ ಪೊರ್ತುಗು ಬೆಪ್ಪು ತಂಪುಲ ತಂಪುದ ಪೊರ್ತುಗು ಬೆಪ್ಪುಲ ಅವು ಸಮಶೀತೋಷ್ಣ ವಲಯ ಮಲ್ತು ಕೊರ್ಪಿಂಚಿನ ಸಾಮರ್ಥ್ಯ ಉಪ್ಪುನು ಉಂಡೆ ಬೇಯಿನ ಇಜರ ಮುಲಿ ಬೇಯಿನ ಮಾಡಿದಾಡಿಟ ಮಾತ್ರ ತಂದೆ ಈ ಕಾಂಕ್ರೀಟ್ ಕಾಡಿಡು ಬರ್ಪು ಒಡಿಲ್ದೆಟ್ಲ ಒಂದು ಅಂಚ ಆಪುಂಡು ಆಂಡಲ ಕಡಿಮೆನೆ ಸುತ್ತಮುತ್ತ ಮರ ಇತ್ತು ಅಂದ್ ಇತ್ತ ಗೋಳಿದ ಅಶ್ವತ್ಥದ ಮರಕ್ಕೆ ಭಾರಿ ಪ್ರಾಧಾನ್ಯತೆ ಶಾಸ್ತ್ರಕಾರೆಲ್ಲ ಪಂತಾರೆ ಅತತ್ಮಲ್ಲ ಗೋಳಿದ ಮರಟ್ಟು ಒಂಜಿ ತಂಪುದ ಗಾಳಿ ಆಯ್ತು ಮರ ತಡಿಟ್ಟು ಮರ ತಡಿಟ್ಟು ರಾತ್ರಿಗೆ ಮಾತ್ರ ಪೋರಬಲ್ಲಿ ಎಂದು ಶಾಸ್ತ್ರ ಮಾಡ್ತಾರೆ. ಈ ಸಸ್ಯನ ವಿಶೇಷ ಇಂಚಿನ ಬಂದಾಗ ಪಗೆಲ್ಡು ಪ್ರಾಣವಾಯು ಬಂದಾಗ ಆಕ್ಸಿಜನ್ ಪಿದಾಯಿ ಬುರ್ಪುಂಡು ರಾತ್ರಿಗೆ ಇಂಗಾಲ ಇಂಗಾಲದ ಡೈಆಕ್ಸೈಡ್ ಪಿದಾಯಿ ಬುಡ್ನೇದಾರ ನಂಗೆ ದಮ್ಮು ಕಟ್ಟದು ಜೀವ ಒಪ್ಪಿನ ಸಾಧ್ಯತೆ ಉಂಟು. ರಾತ್ರಿ ಹೊತ್ತು ಮರತಡಿ ಜಪ್ಪಡ ಅಂತಂದು ನಮ್ಮ ಹಿರಿಯರ್ನಗಳು ಆರೋಗ್ಯ ಸೂತ್ರವನ್ನು ಪಣ್ತೇವೆ. ಐಕೆ ಬಹುಶಃ ಕೆಲವರು ಐಟ ಬೂತಂಡು ಕೆಕ್ಕಿಲ್ಡು ಬತ್ತು ನಾವು ಅದು ಆಪಿನ ಅಂಚೆನೆ ನಾನು ದಮ್ಮು ಕಟ್ಟಲಾಗ ಬರ. ಸರಿ, ನನ್ನ ಪಗ್ಗು ಮುಗಿಯು ನೆಡ್ದು ಮೂಲ ಮುಂಚಿತನೆ ಕೆಲವು ಕೆಲಸ ನಿರ್ಬಲ ಬಿಜಿಕ್ರಾದ ಒಡ್ಡನ್ನ ಒಟ್ಟು ಮಲ್ತದ ಒಡ್ಡದ ಮುಟ್ಟೆ ಅಲ್ಪರಂಡು ಒಡ್ಡದ ಮುಟ್ಟೆ ಮಲ್ಪೋಡು ಬೈತ ಮುಟ್ಟೆ ಸರಿ ಬೇ ಕುಬಲ್ ಪಾಡೋಡು ಕುಬಲ್ ಪಾಡೋಡು ಬಿಜಿಕ್ರದ ತೊಟ್ಟೆ ಕಟ್ಟರೆ ತುಪ್ಪೆ ತುಪ್ಪೆಗೆ ಸರಿ ಬೇಯೋಡು ಐತ ಜಾಗ್ರತೆ ಮಲ್ಪೋಡು. ಇನ್ನಿ ಬಾರಿ ಅನುಕೂಲ ಏನಾದ್ರೆ ಬಣ್ಣ ಪ್ಲಾಸ್ಟಿಕ್ ಶೀಟ್ ಕಂತ ಮುಗಿ ಒಂದು ವೇಳೆ ಮಾಡಲ ತೋರ್ದ ಅದೆಲ್ಲ ಬಂಗ ಇದ್ದೆ ಪ್ಲಾಸ್ಟಿಕ್ ಪುದೆಪು ಪುದೆತ್ತು ಬುಂಡ ಸಹಿ. ಆ ಬೆಜಿಕ್ರೆ ಅರವನ ಒಂಜಿ ತೊಟ್ಟೆ ಮಲ್ಪುನ ಅವಲ ಪಜ್ಜಿ ಮಾಡಲೇ ಮಲ್ಪುಂಡು ಅವು ಅಡ್ಡ ತೊಟ್ಟೆ ಅಡ್ಡ ತೊಟ್ಟೆ ಅಡ್ಡ ತೊಟ್ಟೆ ನಿದ್ಪ ತೊಟ್ಟೆ ನಿದ್ಪ ತೊಟ್ಟೆ ಅಂಚ ಮಲ್ಪುಂಡು. ಬಹುಶಃ ಇಂಥದ ಕಲೆ ಗೊತ್ತೇ ಒಪ್ಪಂದ ಅವು ದುಂಬು ತೊಟ್ಟೆ ಮೀನು ಪಾಡ್ರೆಲ್ಲ ತೊಟ್ಟೆ ಹಾ, ಹಾ, ಹಾ. ಐಕ್ ಗಾದೆನೆ ಪೋಣ ತೊಟ್ಟೆ ತರುಜ್ಜಿ ಇದು ಮಲ್ಪೊಂದು ಅತ್ ದುಡ್ಡು ಬತ್ತಂಡ್ರೆಲ್ಲ ಅಂಚಿನ ಮಡಲ್ ಒಂದೆಟ್ಟು ಒಲಿಟ್ ಒಲಿಟ್ ಮಲ್ದಿನ. ಮೀನು ಪತ್ತನಕುಲ್ಲ ಮೀನಿಡ್ ಒಂಜಿ ತೊಟ್ಟೆ ಕಟ್ಟು. ಸೈಕಲ್ ಕೊನರೆಗ್ ಒಂಜಿ ಜಂಬುಲಿ ಇಂದಿತ್ತು ಅನ್ ಅನ್ ನಮ್ಮ ಜಂಬುಲಿ ಬೋದು ಬೊಕ್ಕ ಪ್ಲಾಸ್ಟಿಕ್ದ ಉನ್ನಾನ್ ಪ್ಲಾಸ್ಟಿಕ್ದ ಒಂದೆಟ್ಟು ವೈರ್ಡ್ ಮಲ್ದಿನಂಚಿನ ಒಂಜಿ ಚೀಲ ಇತ್ತು ಚೀಲ ನಮ್ಮ ಅವು ನಮ್ಮ ಇನಿಕ್ಲ ತೂಪ ಬಾರಿ ಗಟ್ಟಿದ ವರ್ಷಾನು ಗಟ್ಟೆ ಬರ್ಪುಂಡಂತೆ ಐಕ್ಲ ಜಂಬುಲಿ ಇಂದು ಪುದಾರ್ ಮೀನು ದುಂಬು ಸೈಕಲ್ ಕೊನೊಂದು ಮಾರ್ನಾಗ ರಡ್ಡ್ ಮರ್ಗಿಲ್ಲ ಒಂಜಿ ರಡ್ಡ್ ಜಂಬುಲಿಡು ಮೀನು ಪಿರಾಯ್ಡು ಒಂಜಿ ಕಡೆಟ್ ಪುಡಾಯ್ಡು ಮೀನು ಕಟ್ಟೊಂದು ಪೋವೊಂದಿತ್ತೇರು ನನ್ನ ಕುಡೊಂಜಿ ಈ ಪೊರ್ತು ಪೈಕ್ ಉಂಡು ನಮ್ಮ ತುಳುವೆರ್ನ ಏತ್ ಸಾಧನಗಳು ಇತ್ತು ಪಣ್ಣಕ ದಾಲ ಖರ್ಚಿಜ್ಜ ಐಕ್ ಉಂಡೈದ ಒಲಿಗೆ ಅನುಪಿನಿ ಪಜೆ ಮುಡೆಪಿನಿ ಅವೇನು ರಡ್ಡು ಮರ್ಗಿಲ್ಲ ಅವೇನು ಮುಡೆದು ನಮ್ಮ ವ್ಯಾಲೆಟ್ ನಮ್ಮ ಪನ್ಪ ಕಿಸೋನ್ ಐಕ್ಲ ನಮ್ಮ ಪೈಕ್ ಒಂದು ಮನಲಿ ಅವೇ ಲೆಕ್ಕ ಉಂಡು ಡಬಲ್ ಚಡಿತ ಐತ ನಡುಟು ಒಂಜಿ ತಾದಿ ಉಂಡು ಐಟ್ ಐತ ಉಲಾಡಿ ನುಂಗೇಲ್ ಮೀನ್ ಮಾತ ದೀದ್ ಐಟೆಕ್ ರಡ್ಡು ಮರ್ಗಿಲ್ಡ ನುಂಗೇಲ್ ಮೀನ್ ಏರಾಪುಂಡು ಪಾಕೆಟ್ ಮಲ್ಲ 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 ಸೈಜ್ ಅವು ನಮ್ಮ ಇನಿತ ನಮ್ಮ ವ್ಯಾಲೆಟ್ದ ಲೆಕ್ಕನೆ ಮಲ್ತೊಂದಿತ್ತೇನೆ ಇನ್ನು ಐತ ಉಪಯೋಗ ಕಮ್ಮಿ ಅನ್ಬಿಟ್ಟು ಇನ್ನು ಪ್ಲಾಸ್ಟಿಕ್ದ ಪುಡ ಎಡೆ ಮೀನು ಪೋಪುಂಡು ದುಂಬು ಪ್ಲಾಸ್ಟಿಕ್ದ ಪುಡ ಇತ್ತಿಜಿ ಅಂದ್ ಒಂದೈತ ನಮ್ಮ ಬೆತ್ತದ ಒಂದೆಲ್ಲ. ಬೆತ್ತ ಬೆತ್ತ ಅಥವಾ ಬೂರ್ದ. ಬಂದ್ರೆ, ಬೂರ್ದ ಬಟ್ಟೆ ತಾರಿದ ತಾರಿದ ಮದೊಡಿದ. ಮದೊಡಿದ ಪುಡ ಇತ್ತು ಪುಡೈ. ಇದು ಬೊಕ್ಕ ಮಲ್ಲ ಮಲ್ಲ ಕಾಂಟಿ ಇರ್ತದೆ ಐಕ್ ಪಾಲೆಂದು ಇದು ಮೀನ್ದ ನೀರು ಮೈಕ್ ಬೂರಂದ ಲೆಕ್ಕ ಪತ್ತೊಂಬತ್ತು ಇತ್ತ ಐತ ಬದಲು ಪ್ಲಾಸ್ಟಿಕ್ದ ಒಂದು ಇದು ಐತ ರಗಳೆ ಅಜ್ಜಿ ಕುಡೊಂಜಿ ನಮ್ಮ ಈ ನೀರು ಕೆದುತ್ತ ನೀರಾಜಿನ ಪೊರ್ತುಂಡು ಐನ್ ಕೆಸರ್ ದೆಪ್ಪುನ ಉಲಾಂಜಿ ನೀನು ಮೀನು ಬತ್ತುನ ಈ ಪೊರ್ತುಡು ಮೊಗ್ ಮುಗ ಮುಗುಡು ಮುಡಿಂಜಿ ಪೂರ ಕಲ್ಲ ಮಟ್ಟಿಲೆಡು ಉಪ್ಪುಂಡು ಅವೇನು ವಾನ ಮುಂಡ್ಲ ಪತ್ತದ ಮತ್ತ ಉಪಯೋಗ ಮಲ್ಪರೆ ಒಂದು ಉತ್ತಜಿ ಮರೈಡ್ ನೀರು ಮಗಪುನ ಪೊರ್ತುಡು ಅಲೇಜಿ ಅಲೇಜಿದ ಕೆಸರ್ಲ ಉಲ ಮಾತ ಗೆತ್ತದೆ ಆ ಕೆಸರದ ಬರಿಟ್ ವಸಾರು ಬತ್ತದೆ ಪೂರ ಹೊಸ ವಸಾರು ಬರ್ಪಿನ ಉಂಡ್ಲತ್ತಿ ಅಂದ್. ತೆಲಿಯಾದು ಪೋಣು ಐತ ಇಡೇಟ್ ಕಲ್ಲ ಮಾಟಿಡತ್ತಿನ ಅವನೇನು ಪೂರ ಪತ್ತದೆ ಆ ಪಜ್ಜಿ ಪಜ್ಜಿ ಮೀನನ್ನು ಕುತ್ತುದು ಪಾಡ್ದು ಉಪ್ಪುಡು ಪಾಡ್ದು ಆ ಕರ್ಕದ ಲೆಕ್ಕತ್ತಿನ ಮೀನನ್ನು ಆ ಬೆಗರ್ ಬಾರ್ ಮೇತದ ಬುಡಿನ ಪೆಟ್ಟಿಗೆ ಆತಗ ಅವೇನು ಉಜ್ಜೇರ್ತಿರ್ತದೆ ಇದು ಆ ಆ ಒಂದೆರಡು ಕೋಲು ಬೇಲಿಗೆ ದೆರ್ತದ ಪತ್ತದೆ ಅಲ್ಪ ಕೆಮಿಕಲ್ದ ನೀರಾದಾಗ ಇತ್ತು ತುದೆಕ್ಕಲೆಡ್ಲ ಖಂಡಿತ ಆ ತುದೆ ಮೀನು ಪಂಡದು ಪತ್ತೊಂದುತ್ತ ಅವೇನು ಪತ್ತದಿಲ್ಲ ಕರ್ಕದ ಲೆಕ್ಕ ಇರ್ಪೆ ಮೊಡೆಂಜಿ ಮತ ಕುತ್ತು ಪಾಡ್ದು ಆ ಆ ಕೆರೆಂಗಿ ಇತ್ತೆ ಕೆರೆಂಗಿ ತಿನ್ನರ ಪನ್ಪೇರು ಪಣ್ಣಗ ಜಿಮ್ಮು ಪೋಯಿನ ಕಲೆ ನಿಕುಲು ಕೆರೆಂಗಿ ತಿನ್ನೋಡು ತೋರ ಆಪೇಳು ಮಾಡೋದು ಇತ್ತೆ ಜಿಮ್ಮು ಕಲ್ಪವನಕುಲು ಪನ್ನೊಂದು ಉಲ್ಲೇರು ಆ ಪೊರ್ತುಡು ಕೆರೆಂಗರ್ಪುನ ಪೊರ್ತುಡು ಬೆನ್ಪಿನಕುಲು ತೋರ ಆಪೇನಿ ಏನು ಪಣ್ಣದು ಹಾ ಹಾ ಆ, ಒಯ್ಪುನ ನೀರ್ದ ನೀರ ಗುರಿತ ಇಟ್ಟೆಲ್ಲ ಬೈರಾಸಡ್ ಕಟ್ಟದ ಕೆರೆಂಗದಿ ಇದು ಒಂಜಿ ಬಚ್ಚೆಲ್ದ ನೀರಾಯಿ ಪೆಟ್ಟಿಗೆ ಆ ಸೂಲಿ ಗೆಪ್ತದು ಗೆಪ್ಪಂದೆಲ್ಲ ತಿಂದಿರ್ದು ಕುಡ ಒಂಜಿ ಬಚ್ಚೆಲ್ ನೀರು ಒಯ್ತದು ಆರೋಗ್ಯಪೂರ್ಣವಾದಿತ್ತಿನ ದಡಕಾಯ ಆಯಿನ ದೇಹುಡು ಒವ್ಲಾ ರೀತಿದ ಕಾಯಿಲೆ ಇಜ್ಜಂದೆ ಅಕಲ್ನ ಬದುಕಲು ಪೂರ ದುಂಬು ಬೈದಂಡು ಮಣದು ಎನ್ನ ನೆನೆಪುಡುತ್ತಿಲ್ಲ ನೆಂಪಣೊಂದುಲ್ಲೆ ಡಾಕ್ಟರ್ ಪರ ಪಂತಿನ ನೆನೆಪು ಅಮೇರಿಕದ ಕುಲು ಮಾತೆರಿದ ಸಾಮಾನ್ಯವಾದ ಒಂಜಿ ಪ್ರಶ್ನೆ ಕೇಂಡ ಕಿರೆಂಗ್ ವಾ ದೇಶದ ಕುಲು ಹೆಚ್ಚ ತಿನ್ಪೇರು ಕೇಂಡ ಕೂಡಲೇ ಉತ್ತರ ಬರ್ಪಿಣಿ ಭಾರತ ಪಾಕಿಸ್ತಾನ ಶ್ರೀಲಂಕಾ ಬಾಂಗ್ಲಾದೇಶ ಆಫ್ರಿಕಾ ಬಂಗದ ರಾಷ್ಟ್ರಗಳಿಗೆ ಪಣಂದಿತ್ತೇರು ಆಂಡ ಈರು ಒಂಜಿ ಅಂಕಿ ಅಂಶಗಳನ್ನು ತೋಡುಂದಾಂಡ ಹೆಚ್ಚ ಕಿರೆಂಗ್ ತಿನ್ಪಿನಿ ಅಮೇರಿಕದ ಅವು ಈರ್ನ ಕರೆಕ್ಟ್ ಬೇಪಾದ ಸೂಲಿಗಲೆ ತಿನ್ಪುಣಂತ ಐತಾನೆ ಈರ್ ಪಣ್ಲೆಕ್ಕೆ ಜಿಮ್ ದಕಲು ತಿನ್ನರೆ ಪನ್ಪೇರು ಐತ ಪುಡ್ಡಿಂಗ್ ಬರ್ಪುಂಡು ಅವೇ ಐತಾನೆ ಪೊಡಿ ಮಲ್ತದು ಐತ ಉಂದಕ್ಕೆ ಪಾಡ್ದು ಪೇರಿಗೆ ಪಾಡ್ದು ಅಥವಾ ನೀರಿಗೆ ಪಾಡ್ದು ಅವೇನು ಈರ್ನ ಶೀರ ತಿನ್ಲೆಕ್ಕ ತಿನ್ಪುನಂಚಿನ ಪುಡ್ಡಿಂಗ್ ಬಂದು ಮಲ್ಪೇರು ಕಿರೆಂಗ್ ಹೈಯೆಸ್ಟ್ ಉಪಯೋಗ ಮಲ್ಪುನಂಚ ದೇಶನೇ ಅಮೇರಿಕ ಅಮೇರಿಕ ಬೊಕ್ಕೊಂಜಿತೆ ಈ ಪುಡ್ದು ಪೂರ ಹೆಚ್ಚ ತಿಕ್ಕು ನಮ್ಮ ಪೆಲಕಾಯಿ ಪೆಲಕಾಯಿ ಕೆಲವರು ಎಡ್ಡೆ ಪನ್ಪೇರು ಕೆಲವರು ಎಡ್ಡೆ ಅಂತ ಪನ್ಪೇರು ನೆತ್ತ ಬಗೆಟ್ಟು ಅವರಿಗೆ ವೈದ್ಯರಾದ ಈರ್ನ ವಿಚಾರ ಡಾಕ್ಟ್ರೆ. ಪೆಲಕಾಯಿ ಏಪ ಮುಲ್ಪ ಡಯಾಬಿಟಿಸ್ ಬತ್ತನ ಅಪಗ ಈ ನಿಷೇಧದಲ್ಲಿ ಮಾತ್ರ ಬತ್ತನ ಇದಿಂದ ಸಾಧಾರಣ ಕೇಳಲೆ ಒಂಜಿ ತುಳುವ ಪೆಲಕಾಯಿ ತಿಂದು ಒಂಜಿ ಕಾಲಡು ಒಂಜಿ ತಿಂಜಾದಿನಂಚಿನ ಅಡೆಗೆ ಬಿಚ್ಚಾದ ಮರಟೆ ಬಿಚ್ಚಾದ ತಿಂದು ತಿನ್ನೊಂದಿತ್ತಾರೆ. ಗೂಂಜಿ ಐಟೇ ಉರಿದು ಪೂರ ಅಲ್ತದೆ ಪಚ್ಚಿರಿಗೆ ಎತ್ತದು ಬೋಲೆ ತೀರ್ಥ ಪಾಡ್ದು ಅವೇನು ಪೂರ ಆ ತುಳುವೆ ಬೆಲಕಾಯ್ದ ಮೇಲ್ದ ಸೂಲಿಯೇ ಕೈಟ್ ಬರಂದಿತ್ತು. ಅವು ಕಂಡದ ಪುನಿಟ್ಟುತ್ತಲ್ಲ ಅಲ್ಪನಿ ಬರಿ ಕಡ್ತಾದು ಆ ಪರಂದಿನ ಪೆಲಕಾಯ್ದ ಒಂದೇನು ಒಯ್ತಿಗೆ ಎತ್ತದು ಅವೇನು ಬಾರ್ಯದ ಪರಂದಲ್ಲೇ ಕೊಪ್ಪುಣು ಅವೇನು ತಿಂದದ್ದು ಕೂಡ ಬಿಂತಿರೋಂಡು. ಒಟ್ಟುಗೂ ತಿಂದಿನ ಆಹಾರ ಕರಪರೆಗೆ ಬೋಡ್ತ ಅದು ಬೇಲೆತ್ತಂಡ ಮಾತ್ರ ಅವು ದೇಹೋಗು ಪರಿಣಾಮಕಾರಿ ಆಪಿನ ಅತ್ತವಂದೆ. ಇನ್ನು ಕೆರೆಂಗ್ ಬೇಲೆ ಮಲ್ಪಂದೆ ತಿಂದೆಡ ಅವು ಗ್ಯಾಸ್ ಜಿಂಜಿದು ಕೆಳಮುಖ ಒತ್ತಡ ಪೋತು ಮೇಲ್ಮುಖ ಒತ್ತಡ ಅದೇ ಗ್ಯಾಸ್ಟ್ರಿಕ್ ಸುರುವು ಆಪು ಮೂಲ ಕಾರಣ ಆತೆ. ಬೊಕ್ಕ ಬೋಲೆ ಒಂದು ಪೆಲತ್ತಾರಿ ಅಂತಾರೆ ಈ ಈ ಬೋಲೆದ ಈ ಕಡೆ ಪನ್ಲಿಕ್ಕನೆ ಪರದೇಶದಲ್ಲಿ ಮಾತ್ರ Jack seed powder ಅಂತ ಬರ್ಪುಂಡು ಪೊಡಿ ಬರ್ತದೆ. ಬೋಲೆದ ಸೂಲಿ ಕಲೆದು ಪೆಲತ್ತಾರಿತ ಸೂಲಿ ಕಲೆದು ಐತ ಪೌಡರ್ ನಂಗೆ ನೇರವಾದ ಪುಡಿಂಗ್ ಲೆಕ್ಕ ಮಲ್ತ್ ತಿಂದ್ರೆ ಬರ್ಪುಂಡು ಅಂಚಿನ ಪುಲ್ಕಟ್ಟೆ ಬರ್ಪುಂಡು ಟ್ಯಾಮರಿನ್ ಸೀಡ್ ಪೌಡರ್ ಉಂಡು. ಇಂಚ ನಮ್ಮ ಹೂವಿನ ನಮ್ಮ ದುಂಬು ತಿನ್ನೊಂದಿತ್ತನ ಅವು ಕೂಡ ಪಿರ ಬರಂದುಂಡು ಪಿರ ಬರಂದುಂಡು. ಅವೇ ಮುಲಿತ ಮಾಡು ಅವೇ ಮಣ್ಣುದ ನೆಲ ನಾಡೊಂದು ಪೋದು ಸಾವಿರ ಗಟ್ಟಲೆ ಬಾಡಿಗೆ ಕೊರದು ಅವ್ನು ಕುಲ್ಲೆ. ಆರೋಗ್ಯ ದೃಷ್ಟಿಯಿಂದ ತೂಡುಂದಾಂಡ ನಮಾಡ್ದಿತ್ತ ತರೀದಿನಗಳು ನಮ್ಮ ಹಿರಿಯನ್ನ ಖಂಡಿತ ದೀರ್ಘಕಾಲ ಆರೋಗ್ಯಡು ಆರೋಗ್ಯವಂತರಾದ ಬದುಕ್ತಾರೆ. ಅಕಲಿಗೆ ಅನಾರೋಗ್ಯ ಬಂದ್ಪುಣ ಇತ್ತದ ಲೆಕ್ಕ ಇತ್ತಿದೆ ಖಂಡಿತ. ನಮ್ಮ ಈತ ಪೂರ ಬಾತಿರಿ ಅಪ್ಪ ನಮ್ಮ ತುಳುನಾಡದ ವಿಶೇಷವಾದ ದೈವಾರಾಧನೆದ ಬಗ್ಗೆ ನಮ್ಮ ಖಂಡಿತ ಈ ಪೊರ್ತುನ ವರ್ಷದ ತಂಬಿಲ ಮಲ್ಪನಲ ಪೊರ್ತುಂದು ಪಗ್ಗುದ ಬೇಷ ತಂಬಿಲ ಅಂತ ಪಂಪೇರು. ಈ ಪಗ್ಗುದಾತೆ ಬೇಷಗಳ ಒಂಜಿ ಮಹತ್ವ ಉಂಡು ಮಹತ್ವ ಉಂಡು. ದೈವ ನುಡಿಕಟ್ಟು ಕೊರ್ಪುಣ ಉಂಡು. ಬೇಷದ ಪನಿ ಬಾಲೊಡ್ಡ ಆ ಬೇಷದ ಪನಿ ಬರ್ಸ ಬರ್ಪುಂಡು ಪುಡಿಬೋದು ತಾಲೊಡ್ಡ ಪುಡಿಬೋದು ಕಿರಿಂಚಾವಡ್ಡ ಎನ್ನ ಕಾರ್ನಿಕೊಣೆ ಅಂಚ ಅವು ಒಂಜಿ ಅವಧಿಲ್ಲ ಗಡುನ್ಲ ಕೊರ್ಪುಣ ಅಂಚಿನ ಉಂಡು. ಬೊಕ್ಕ ಬೇಷ ತಮ್ಮಿಲ ಅಂತ ಬೇಷ ತಮ್ಮಿಲ ನಾಗಗಳ ಬೇಷ ತಮ್ಮಿಲ ಆಪುಂಡು ದೈವೊಲೆಗಳ ಬೇಷ ತಮ್ಮಿಲ ಆಪುಂಡು. ಬೇಷದೊಲೆ ನಮ್ಮ ಬರ್ಸ ಬೂರಡ್ಡದು ಮಾತ ಮುಗಿತು ಬಿಡ್ಪ. ಸರಿ ಮುಗಿಪುನಂಚಿತ್ತಿನ ಪೊರ್ತುಲ ಬೈದನೆ ಅಗರಿ ಎಂಟರ್ಪ್ರೈಸಸ್ ನಮ್ಮ ಪಟ್ಟಾಂಗದ ಕಟ್ಟೆನ ಮುಗಿಪು ನಿರ್ದುಂಬು ರಡ್ಡು ಜನಟಲ ಒಂಜಿ ಪಗ್ಗುದ ಬಗ್ಗೆ ಮನ್ಪುಂಡು ನಾನು. ಮತ್ತೆ ಪುನ್ಲೆಕ ಬೇಷ ತಂಬಿಲಾಡು ದರ್ಶನ ಅಂಡ ಪಿದಾಯಿ ಬರ್ಪುಜಿ ಸಾನದುಲ ಹಿಡ್ದೇ ದರ್ಶನ ಅದೇ ಐಟ ಪೂ ಪುರ್ಪ ಇತ್ಯಾದಿ ಗಂಧ ಪ್ರಸಾದನ ಕೊರದು ಸಾಯದ ಗಂಧಲ ಧೈರ್ಯದ ನುಡಿಲ ಕೂಡಿಂಚಿತನ ಭಕ್ತಿಯರಿಗೆ ಪಟು ಪಚೇರಿದು ದುಂಬುದ ಒಂಜಿ ಜೀವನ ನಿಕಲ್ನ ಪಾವನ ಉಡು ಪನ್ಪಿನ ರೀತಿಡು ಅಲ್ಪ ಒಂಜಿ ಕರಟ್ಟು ಕುತ್ತಿನ ಕೋರಿನ ಅಡುಬಲಸದು ಮಾತೆರ್ಲ ಪ್ರಸಾದ ರೂಪೋಡು ಪಟುಪ ಸೇರಿದು ಅಲ್ಪ ಐಕ್ಯಮತ್ಯ ಭಾವನೆಡು ಬದುಕುಂಚಿತನ ಭಾಗ್ಯದ ಬರ ಬಾಕಿಲ್ನ ಜಪ್ಪಾದ ಕೊರ್ಪುಂಚಿತನ ಹಿರಿಯರು ತೊಜಪ್ಪಾದ ಕೊರ್ತಿಚ್ಚಿತನ ಒಂಜಿ ಮುಖ್ಯವಾಯಿನ ಬೇಷ ತಮ್ಮಿಲ ಪಂಡದು ಆನೆ ವಿಶೇಷವಾದ ದೈವಗು ರಕ್ತಾರಣ್ಯದ ಕೋರಿ ಕುತ್ತುದು ಒಂಜಿ ಕರಟೆ ಬೈತಿನೇನು ಊರ್ದಕುಲು ಕೂಡು ಕುಟುಂಬದಕುಲು ಮಾತೆರ್ಲ ಒಟ್ಟುಗು ಕೂಟ ಕೂಡ್ದು ಉಂಡು ತಿಂದಿದ್ದು ಪ್ರಸಾದ ಪಂಡ ಸ್ವೀಕಾರ ಮಲ್ತು ಅಕಲ್ನ ಬೇಲೆಗೆ ಅಗಪುಂಚಿತ್ತಿನ ಒಂಜಿ ಸಂಪ್ರದಾಯ ಎಂದು ಮೂಡು ಮಲ್ತೀರು. ಡಾಕ್ಟ್ರೆ ಹಾಂ ಮುಗಿತಲ್ಲದ ನೋಡಿ ಮುಗಿತಲ್ಲದವನ್ನಾಗ ಇನಿ ನಮ್ಮ ಹೆಚ್ಚಿನ ವಿಚಾರಗಳು ಪದೇ ಪದೇ ಬರಂದುಂಡು ಬಂದು ಪನೇರಿಲ್ಲ ವೀಕ್ಷಕರು ಮಾತ ಅಂಡ ಒಂದು ನಿಗಲಾಗಿ ಪದೇ ನೆಂಪು ಬುಟ್ಟಾರೆಗೋಸ್ಕರ ಮಲ್ದು ತುಳುನಾಡದ ಪಗ್ಗುಡ್ದು ಬತ್ತದು ಸುಗ್ಗಿ ಬುಟ್ಟ ಬೋಡಿನಾಥ ವಿಚಾರಗಳು ಉಂಡು ನನ್ನ ಎಲ್ಲ ಬೇಷೆಲ್ಲ ನಮ್ಮ ಪಾತ್ರೆಯಲ್ಲಿ ಖಂಡಿತ ಖಂಡಿತ. ಸರಿ ಮೊದಲೇ ಮುಗಿಪ್ನ ಪೊರ್ತುಡು ನಿಕಲಗ್ಲ ಸೊಲ್ಮೆನ್ ಪನೊಂದು ಈ ಒಂಜಿ ಪಟ್ಟಾಂಗದ ಕಟ್ಟೆಡು ಕುಲುದು ಬೋಡ್ತಿನಾಥ ವಿಚಾರ ಮದಿತು ಕೊರನಂಚಿತಿನ ರಡ್ಡು ಜನಕಲ ನಿಕಲ ಮಾತೆರ ಪರವಾದ ಸೊಲ್ಮೆನ ಸಂದದ್ದು ವಿಶೇಷವಾದ ನಮಗೆ ಸಹಕಾರ ಕೊರೊಂದು ಪುನಚಿತನ ಅಗರಿ ಎಂಟರ್ಪ್ರೈಸಸ್ ಅಗಲಗ್ಲಂಚನೆ ಮಾತಾ ನಮ್ಮ ಸಹಕಾರ ಕೊರೊಂದು ಪುನಚಿತನ ಬಂಧುಲಗ್ಲ ಸೊಲ್ಮೆನ ಸಂದಾದಿನಿ ತೆಗೆದಾಗಪ್ಪ ಸೊಲ್ಮೆ. Namma TV, the pulse of coastal Karnataka.